ಭತ್ತ ಸುಗಿತೊಂದು ಕೈರಂಗಳ ಶ್ರೀ ಗೋಪಾಲಕೃಷ್ಣ ದೇವರನ ಪಾದವು ಅಡ್ಡಬೂರೊಂದು ಉಳ್ಳಾಲದ ರಾಣಿ ಅಬ್ಬಕ್ಕರಾಣಿ ಮೆರೆಯಿನಂಚಿನ ಈ ಪುಣ್ಯ ಮಣ್ಣದ ಪನ್ನಡ ನೆಲೆಯಾಯ್ದು ಉಪ್ಪಿನಂಚಿನ ಶ್ರೀ ಉಳ್ಳಾಲ್ದ್ಯಪ್ಪನ ಅಭಯನು ನಟೊಂದು ಸೋಮೇಶ್ವರ ಸೋಮನಾಥ ಸ್ವಾಮಿಡ ಮುಂಚೆನೆ ಈ ಜಾಗದ ಪ್ರತಿಯೊಂಜಿ ದೈವ ದೇವರ ಆಶೀರ್ವಾದ ಪಡೆಯೊಂದು ಗುರು ಹಿರಿಯರನ ಅಂಚೆನೆ ಕಲಾಭಿಮಾನಿಗಳು ఆయన ಅಣಿಕಲ ಮಾತಾಡಲ ಮನಸಾರೆ ಆಶೀರ್ವಾದ ನಟ್ಟೊಂದು ಪ್ರಾರ್ಥನೆ ದೊಟ್ಟುಗು ಶ್ರೀ ಶಾರದಾಂಬೆನ ಪಾದಗು ಅರ್ಪಣೆ ಮಲ್ಪುನ ಇನಿತ ಇಂಗ್ಲಿನ ಕಲಾ ಕುಸುಮ ಸಿರಿ ಗಂಗೆ ಶ್ರೀ ಶಾರದೋತ್ಸವ ನಾಡ ಹಬ್ಬ ಮಹಿಳಾ ಸಮಿತಿ ಕೈರಂಗಳ ನರಿಗಾನ ಮುಂದಿತ ಕಲಾವಿದರು ಅಭಿನಯ ಮಲ್ಪುನ ಶ್ರೀ ಅನಂತರಾಮ್ ಬಂಗಾಡಿ ರಚನೆ ಮಲ್ತಿನ ಶ್ರೀ ಉಪೇಂದ್ರ ದಾಸಗುಳಿ ನಿರ್ದೇಶನ ಮಲ್ಪುನ ಚಾರಿತ್ರಿಕ ತುಳು ನಾಟಕ ನಿಖಿಲೆದುಡು ಸಿರಿಗಂಗೆ ಪಂಪಿನ ನಾಟಕಡು ನಿಖಿಲೆನೆದುರು ಬರ್ಪಿನ ಇಂಗ್ಲಿನ ಮೋಕದ ಕಲಾವಿದರು ಇನಿತ ಈ ಹಬ್ಬಕ್ಕೋತ್ಸವದ ವೇದಿಕೆಡೆ ಪ್ರಾರ್ಥನೆ ದೊಡ್ಡಗು ಸಿರಿಗಂಗೆ ವಕ್ರತುಂಡ ಮಹಾಕಾಯ ಕೋಟಿ ಸೂರ್ಯ ಸಮಪ್ರಭಾ ನಿರ್ವಿಘ್ನಂ ಕುರು ಮೇ ದೇವ ಸರ್ವಕಾರ್ಯೇಷು ಸರ್ವದಾ ಅಗಜಾನನ ಪದ್ಮಾರ್ಕಂ ಗಜಾನನ ಮಹರ್ನಿಶಂ ಅನೇಕದಂತಂ ಭಕ್ತಾನಾಂ ಏಕದಂತಂ ಉಪಾಸ್ಮಹೇ ಅನೇಕದಂತಂ ಉಪಾಸ್ಮಹೇ. ಶ್ರೀ ಶಾರದೋತ್ಸವ ನಾಡಹಬ್ಬ ಮಹಿಳಾ ಸಮಿತಿ ಕೈರಂಗಳ ನರಿಗಾನೊಂದಿತ ಕಲಾವಿದರು ಅಭಿನಯ ಮಲ್ಪನ ನಾಟಕ ಸಿರಿಗಂಗೆ ಏತ ಮೋಕೆದ ಕಲಾವಿದರು ಶ್ರೀಮತಿ ಚಂದ್ರಿಕಾ ವಿ ಕೋಟ್ಯಾನ್, ಶ್ರೀಮತಿ ವಸಂತಿ ಶ್ರೀನಿವಾಸ್, ಕುಮಾರಿ ಪ್ರಕೃತಿ ಶ್ರೀನಿವಾಸ್, ನಳಿನಿ ಲಿಂಗಪ್ಪ, ಶ್ರೀಮತಿ ಶಂಕರಿ ಎಸ್ ಎನ್ ಭಟ್, ಶ್ರೀಮತಿ ರೇಷ್ಮಾ ರವಿ, ಶ್ರೀಮತಿ ಯಶೋಧ ಜಗದಿ, ಶ್ರೀಮತಿ ಸುಮನಾ ಅರುಣ್, ಶ್ರೀಮತಿ ಈಶ್ವರಿ, ಕುಮಾರಿ ಸುರಕ್ಷಾ ಎಸ್. ಈ ನಾಟಕವು ವರ್ಣಾಲಂಕಾರ ಬೊಕ್ಕ ವಸ್ತ್ರಾಲಂಕಾರ ಭಾರತಿ ಕಲಾ ಆರ್ಟ್ಸ್ ಕೈರಂಗಳ, ಸಂಗೀತ ಸೋಮನಾಥ್ ಉಚ್ಚಿಲ ಬೊಕ್ಕ ಸುರೇಶ್ ಕಲ್ಲಡ್, ಹಿನ್ನೆಲೆ ಗಾಯನ ಮತ್ತು ಸಹಕಾರ ಮಂತ್ರಿಗಳು ಶ್ರೀ ವೆಂಕಟಗಿರಿ, ಪದ್ಯ ರಚನೆ ಶ್ರೀ ಅರುಣಕುಮಾರ್ ಎಸ್ ಬೊಕ್ಕ ಶ್ರೀಮತಿ ಚಂದ್ರಿಕಾ ವಿ ಕೋಟ್ಯ, ದೃಶ್ಯ ಜೋಡಣೆ ರಾಮಚಂದ್ರ ಗಟ್ಟಿ, ಬಾಲಕೃಷ್ಣ ಭಟ್ ಬೊಕ್ಕ ಶ್ರೀಧರ ಗಟ್ಟಿ ಭಾಗಂತಪುರ. ಸಂಪೂರ್ಣ ಸಹಕಾರ ಕನ್ನಡ ಬೊಕ್ಕ ಸಂಸ್ಕೃತಿ ಇಲಾಖೆ, ಶಾರದೋತ್ಸವ ನಾಡ ಹಬ್ಬ ಸಮಿತಿ ಕೈರಂಗಳ ನರಿಗಾನ, ದಕ್ಷಿಣ ಕನ್ನಡ ಜಿಲ್ಲಾಡಳಿತ, ಜಿಲ್ಲಾ ಪಂಚಾಯತ್ ಇತ್ತೆ ನಿಖಿಲೆನೆದುರು ಅನಂತರಾಮ್ ಬಂಗಾಡಿ ಬರೆತಿನ ಉಪೇಂದ್ರ ದಾಸಗುಡಿ ರಚನೆ ನಿರ್ದೇಶನ ಮಂತಿನ ಚೂರು ಚಾರಿತ್ರಿಕ ನಾಟಕ ಸಿರಿಗಂಗೆ. ಬಲ್ಪುಯಿ ತಿಂಗುಲ್ದ ಬಲ್ಪುಯಿ ಬಾಲದ ಮೋಡಯ ಉಚ್ಚಾದಯ ಸೇರದ ಈ ಬಾಳಡೆ ತಿಂಗುಲ್ದ ಬಲ್ಪುಯಿ
ಬಾರದ ಮೋಡಗ ವಂಚಾಗುವ ಸೇರಗ ಈ ಪಾಡಡೆ ತಿಂಗಳದ ಬಂತು ಬಂಗಾರ ನಿನ್ನ ಭೂಮಿ ಬಾಡೆಡುತ್ತು ಛಾಯ ಉಲ್ಲಾಸಡೆ ಈ ಜೀವನಕ್ಕಾಗಿ ಈ ಉಸಿರು ವಂಜಾದೆ ಎನ್ನುಡಲ ಪ್ರಾಣ ಸಲ್ಲ ಪಡೆ ಪ್ರೀತಿದ ಕಡಲುಡೆ ನೀಂದುಗ ನವಮೂನು ಪ್ರೀತಿದ ಕಡಲುಡೆ ನೀಂದುಗ ನವಮೂನು ತಿಂಗುಲ್ದ ಬುಲ್ಕುಹಿ ಬಾರದ ಮೋಡಯ ವಂಚಾದಯ ಸೇರಗ ಈ ಪಾಡಡೆ ತಿಂಗುಲ್ದ ಬುಲ್ಕುಹಿ గంబరాట నడుతోందా మర్యాద తాది బిడ్డ నేను దుమ్ము పోపాను ఆపుజియా యారు తెలగుంతుల్లా ఇచ్చి దుమ్ము పోపా ఈ ఊరుದ అరసు చంద్రశేఖరే ఆయన బావే చేతనుంగి ఆనందనికు తెలియజయా ఓహో నాని తెలియందే ఆని ಗಂಗನಾಡದ ಗಿಡಕ್ಕೆ ಬರ್ತದೆ ಮುಲ್ತಾ ಮನೆದ ಪಾಲೆ ದಿತ್ತಿನ ಈನ ಪರಪ ತೆರಿಯಂದಿನಕ್ಕಲು ಈ ಸೀಮೆಡಿ ಏರುಳ್ಳೆವಿ ಊರಿಡಿ ಬಸವಲಕ ತಿರ್ಕೊಂಡು ಪಾಪದಕ್ಲಕ್ಕೆ ಉಪದ್ರ ಕೊರ್ಪುನ ಕಲೀರೆಂದು ಎಂಕ ತೆರಿಯು ಅರಸುಲೆನ ಬಾವೆಂದು ಅರೆನ ಪುದருக்கு ಕಳಂಕ ಕನಪುನ ಮರ್ಯಾದೆಗೂ ಮಜಿದಗೆರೆ ಮೈಪುನ ಇರ್ನಗೆರೆ ತೊಳಿಗೆ ಏನಿಗೂ ಗೊತ್ತಿಚ್ಚಿ ಮರ್ಯಾದೆ ತಾಳಿದಲ್ಲ ಅದು ಅಂತೇಳಿ ಸಿರಿ ವಾ ಸಿರಿಯಾ ದುಂಬರ್ತಿ ಸತ್ಯನಾಪುರದ ಸಿರಿ ತರಿಗೆ ಬಾರಿ ಬಿರ್ಸಿಯದಿಗೆ ದಾರಿಗೆ ಇಲ್ಲ ಬಿರ್ಸಾದಿಗದ ಸಿರಿ ನೆನ್ನಿದು ಪಾತಿರಂದುಲ್ಲತಾ ನಿನ್ನ ದರ್ಕಾರದ ನುಡಿ ನಳಂಬಂದು ತಾನೆ ಅಂದೆಯ ಯಾನು ಬೀದಿ ಬಸವೆ ಅಂದ್ಯ ಯಾನು ಬೀದಿ ಬಸವೆ ಎಂಕು ಮೇವು ದಿಕ್ಕನಲ್ಪ ಯಾನು ಅಂತ್ರೆ ಮೇವು ದಿಕ್ಕದ ಬತ್ತೆ ಮುಂದೆ ಅವನಂತಲ್ಲ ಪಾಲು ಕೇಳ್ರೆ ಯಾನು ಬತ್ತಿದ್ದಲ್ಲ ಆ ಚಂದ್ರಶೇಖರನ ಭವಿಷ್ಯ ಎನ್ನ ಕೈಟುಂಡು ಗೊತ್ತುಂಡ ನೆನಪುದಿಯ ಏರ್ನ ಕೈಟುಂಡು ಒಂದು ಪಡೆದ ನೆನಪುಂಡಿಯ ಪೂರ ಗೊತ್ತುಂಡು ನಿಕ್ಕ ಮರ್ಯಾದೆ ತಾಯಿ ಅರಸುವಿನ ಬಾವೆಂದು ಜಾಸ್ತಿ ಗತ್ತು ಮಲ್ಪೊಚ್ಚಿ ನಿಕ್ಕ ಮರ್ಯಾದೆ ದಾಯಿ ಕೊರಡು ಈ ಬಸವೆ ಕೊಂಡು ಒರ್ತಿಯ ದಿಕ್ಕದಲ್ಲಿ ಬಂದದು
ಸಾದಿರು ಉಂಟಾನತ್ತ ಸಿರಿ ಎನ್ನ ಆಸೆ ನಂಜಿ ತೀರ್ಪಾಸಿ ಕೊಟ್ಟಣ ಆಸೆನ ದಾದ ಆಸೆ ನರಮನೆಗೆ ದಾದ ಕೊಡ್ಪನ ನರಮನೆಗೆ ದಾದ ಕೊಡ್ಬಂಡ ಬಾಜಲಾನಗ ದಾದ ಬೋಡು ಅಂತ ರಾಜನಾನಗ ನೀರ್ ಬೋಡು ಆ ಪಗಣ ಬಾಯಿ ಬತ್ತಲೆ ಕಟ್ಟಿದಿರ್ತಿದ್ದು ನೀರಿನ ಬಾಯಿಗೆ ಮೈಂಬ ಇಂಗು ಗೊತ್ತುಂಡು ಸಿರಿ ಈ ಎನ್ನ ಬಾಜಿಲ್ ತಗ್ಗಾಯರ ದುಂಬ ಪಜ್ಜ ದೀಪ ಅಂದಲ ಎಂಗಿದ್ದೆ ಗೊತ್ತಾಂಡು ಎಂಗಿದ್ದೆ ಗೊತ್ತಾಂಡು ಸಿರಿ ಮಂಚ ಕಂಡ ಅತ್ತಾಯ್ದ ಸಿರಿ ಈ ನಿನ್ನ ಮುರ್ಲುಗು ಮರ್ಲಾದ ಯಾನ ದಿನಗೆಂತೊಂದೇ ಇದ್ದೆ ಈ ತಾದಿಡಿ ಒರ್ತಿ ಯಾಪ ತಿಕ್ಕು ಹಾಕೊಂಡು ಇನಿ ಯಾನು ಈ ತಾದಿಡಿ ಬಣ್ಣಗ ತುಲಾ ಚಂದ್ರನ ತಿಂಗೊಲ್ದ ಉದಿಪ್ಪಾನದ ಪೊರ್ತುಗು ನಿಟ್ಟೆಯಲ್ಲಿ ಕಡ್ಡದಿ ಒಂದು ಮಂದ ನಡಗೆಡು ಎಂಕು ಎದುರಾದ ದಿಕ್ಕಿಯ ಎನ್ನ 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 ಪುತ್ತೋಳಿ ಬಂಗಾರ ಸಿರಿ ಎನ್ನ ಮೋಕೆದ ಸಿರಿ ತುಲಾ ಯಾನಿತ್ತವರಿ ಒಕ್ಕೈ ಎಂಕ್ ಎಂಕ್ ಸುಖ ಕೊರ್ಪನ ಸಿರಿ ಎನ್ನ ಮನಸ್ಸದ ಆಸೆಯನ್ನು ನೆರವೇರಿಸಾದ ಕೊರ್ಪನ ಸಿರಿ ಚೀತಗಂಗ ಭಕ್ತನ ಬೀರಿದ ಕೈ ಒಡ್ಡಾಡ ಸುಡಿದು ಪೋ ಮುದ್ದು ನಿನ್ನ ಎಟ್ಟದತ್ತು ಯಾನು ಏನೆಂದು ಎನ್ನಿಯ ಇಂದುವೆ ಸೀಮೆದ ದಳವಾಯಿ ಮುದ್ದಣ್ಣನ ಪಡೆದಿಯಾನು ಏರಾಂಡದಾನೆಯ ಕಣ್ಣಗು ತೋಜಿಂಚಿ ಪರ್ಲದ ಪೊಂಡುಲೇನು ಇನಿ ಮುಟ್ಟ ಬುರ್ತಿನಾಯತ್ತು ಈ ಚೇತಗಂಗೆ ಈ ದೊಡವೋ ಈ ಮುತ್ತೊಂಡನ ಪಡೆದಿ ಕರಿವೆ ಎಂಕ್ ನೀನನ್ನು ಪಡೆಪಿಂಚಿ ಆಸೆಯನ್ನ ಉಡಾಲು ದೀವಂಗ ಆ ಕಾಲನು ಎದುರುದಿಯೇ ಇನಿ ತೂಲ ಇನಿ ಆ ಕಾಲ ಕೂದು ಬರ್ತದೆ ಅಂಚಾದು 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 ನೀಚ ದೂರ ಉಂಟು ಕಂಠನಿತ್ತಿ ಮುತ್ತೇಸಿಕೊಂಡನು ಬಯಕುನ ಪಶುಯಿ ನ್ಯಾಯ ನೀತಿ ಧರ್ಮ ಪೂರ ಮದದು ಮುಡಿಯನ ಈ ಊರ್ದ ಕರ್ತುಲ್ನ ಭಾವೆ ಯಾದು ಅರಣಪುದರುಗು ಕಳಂಕ ಕನಬೇಡ ಒಂಜಿ ಪೊಣ್ಣನ ಬಾಳನ ಹಾಳ್ ಮನ್ಪುನಲ ದೇವೇರ್ನ ಗರ್ಭಗುಂಡನು ಪೊಡಿ ಮನ್ಪುನಲ ಒಂಜೇ ಪಂದು ತೆರೆಯೋಳು ಎನ್ನ ಮುಟ್ಟ ಬರಡ ಇದು ನಿನ್ನ ಎಟ್ಟೆ ಕತ್ತು ಹಾಳಿಗಾದಿಯಲ್ಲ ಆ ಕಾರ್ಯ ಕೈಕೊಂಜೆರಿಸಿರಿ ಭಾವಿಯಾದು ಎಂಕು ಬೂಡನೆ ಯಾನು ಪಡೆಜಿಂದವ ಪುರುಷಾರ್ಥ ಉಂಡು ಪನ್ನ ಪಾಪಿ ದಾದ ಬಗ್ಲುವ ಕಂಡನಿತ್ತಿ ಮುತ್ತೇಸಿ ಪೊಣ್ಣನ ಬಲಾತ್ಕಾರ ಮಂತದು ಸುಖ ಪಡಿಪಿನ ನಿನ್ನ ಪುರುಷಾರ್ಥಗ ತೂದಿವಡು ಮರ್ಯಾದೆ ತಾಳಿದಲ್ಲ ಅದುಂತುಲ ಸಿರಿ ಮರಟಿತ್ತು ಕೊಕ್ಕುನು ಮಂತೊಡು ತಾಲ್ಪುನ ತಂತ್ರ ಎದರ್ದಾವಂದು ನೀನನಿಯಾನು ಈ ಕೊರ್ತುಡು ಬುಡಿ ಎಂದಾಂಡ ಈ ನಗ ಎಂಕು ತಿಕ್ಕಯ ಸಿರಿ ತಿಕ್ಕಯ ನೀನನು ವೈದೊಂದು ಕೊನಡೆಲ ಕೇಳನಕ್ಲಿ ಏರಿಲೇರಿಯಾ ಸಿರಿ ಸಿರಿ ನೀನನು ಒಯ್ತೊಂದು ಕೊನಡೆಲ ಕೇಳನಕ್ಲಿ ಏರುಲೇರಿ ಸಿರಿ ಬಲ ಸಿರಿ ಬಲ ಎಂಕು ಸುಖ ಕೊಡು ಸಿರಿ ಎಂಕು ಸುಖ ಕೊಡು ಬಲ ಸಿರಿ ಬಲ ಅಯ್ಯೋ ಬಲ ಸಿರಿ ಬಲ ಇದು ಸಿರಿ ಬಲ ಅಯ್ಯೋ ಬಲ ಸಿರಿ ಏನಿ ಕಾವೆ ಈ ಪರಬೆ ಓರಿದ್ದೇನದನ್ನ ಈ ಏನ ಚೇತನಂಗೆ ಭಂಗ ಮಾಡಿದ ಅರಮನೆಗೆ ಬರ್ಕ ಕ್ರಮಗಳು ಜಪ್ಪನ ಯೋಗ್ಯತೆಲ್ಲ ಇಜ್ಜಡನಾಯಿ ಮಾನ ಮರ್ಯಾದ ಪೊನ್ನಿಲಿನ ಮಾನ ಕಲಿಪಿ ಮದ ಏರಿ ಕೂತಿಲೆ ಇಡೀ ಎಲ್ಲ ಮೊದಲ ಮೆತ್ತು ಕೈ ಮಾಡಿರೆ ದುಂಬು ಬತ್ತನ ನಿನ್ನನುಂಡಕ್ಕ ನಿನ್ನ ಆಂಡ ಗಾಣೆ ಮನ್ಪುನಿ ಪಡೆ ಅರಸುನ ಬಾವೆಂದು ಪುಡಿಯನಿ ನಾನು
ಮಾದ ಸಿರಿ ನಾನು ಕಡಿನ ಬೇರೆ ಗರಿ ಬೇರೆ ಬೈದಿನಾಯೆ ಮೂಲೆ ಇತ್ತೆ ಮಗ ನಿನ್ನ ಒಬ್ಬೆಗೆ ಎಂದು ಪಾರೊಂದೇ ಬತ್ತೆ ಅಂಚಾದು ನಿನ್ನ ಮಾನ ಹೊರಿನು ಮಗ ದೇವೇರಿ ಮಲ್ಲಾರಿ ಬಲ ಮಗ ಹೋಯ್ ಒಂಚುದಿತ್ತೆ ಕೂಲಿ ಬಿಡೋದಲ್ಲೇ ಪಾಪಿ ಧೂನಿ ಉಪ್ಪಿನ ಸಿರಿ ಉಪ್ಪಿನ ಉಪ್ಪಿನ ಸಿರಿ ಉಪ್ಪಿನ ನಿನ್ನ ಕಣ್ಣು ಕಳದುಕ್ಕ ದೆಪ್ಪಾದ ಎದ್ದೆಟ್ಟು ಬೇಯ್ಪುನ ಸೂನು ಬತ್ತವೆ ಈ ಚೇತ ಗಂಗೆ ತೆರಿಯನು ಸಿರಿ ತೆರಿಯನು ಭಕ್ತನ ಮುದ್ದಣ್ಣ ನಿನ್ನೇ ಕಾತೊಂದಿತ್ತೆ ಅರಸಲೆ ಮಾನಿಕಡ ಕೊಡ್ತಾರೆ ವಿಷಯದಾದೊಂದು ಪಂಡಿತರತ್ತೆ ದೊಡವಾಗಿ ಮುದ್ದಣ್ಣ ಮಂಗವಾಡಿ ಸೀಮೆಡವರು ನಿನ್ನನ್ನು ಮಿಡ್ಸಾಲಂಚಿನ ಸ್ವಾಮಿ ಭಕ್ತಿರು ಏರ್ಲಿಂಚು ಪಟ್ಟಣ ಮನೆತ ರಕ್ಷಣೆಗೆ ಬಾಯಿಯನ್ನು ಉಡುಪಿ ಕಟ್ಟಿ ಬಿಡಿಸೆ ನಿನ್ನನ್ನು ಬಿದ್ದಿ ತುಳುವಪ್ಪೆ ಖಂಡಿತ ಪುಣ್ಯಾತ್ಮೆ ಅರಸುನ ಬೆಗರ್ ಗುರ್ನಡೆ ನೆತ್ತಿರ್ ಕುರ್ಪಿನ ನಿನ್ನಂಚಿನ ನಿಷ್ಠವಂತ ದಳವಾಯಿನ ಪಡೆನ ಯಾನೇನಿ ಧನ್ಯ ಅರಸಲೆ ಈರ್ನ ನುಪ್ಪುತಿ ನಿನ್ನ ಈಗೊಕ್ಕೆ ಈರ್ನ ಚಾಕ್ರಿಗಾದ ಒಪ್ಪುನವ್ ನ್ಯಾಯ ಅತ್ತೆ ಉಂಡೈಟ್ ಯಾನುವಂತಿ ಮಾಮಲ್ಲ ಸೆವೆತ ಆದ ಉಂಡು ಈರಿನ ಲೆತ್ತಾರೆ ಪುಗಾರಿಯರ ಸುರುಮಂತಾರೆ ಕಜ್ಜದಾದಂತ ಪಂಡಿತರದ್ದು ಅಂದು ಮುರಳಿ ಅಜಲೇರಡೆ ನಡತಿಂಚಿ ಲಡೆಯಡ ಸಾಮಾನ್ಯನೆ ಗೆಂದಿನಿ ನಾನು ಪುಗಲಿನವು ಹೆಚ್ಚಾಯಿತು ಮುದ್ದಣ್ಣ ಆಂಡ ಇನಿ ಈ ವಾರ ನಂದವರೆಗೆ ಪೋತು ಬರೋಡಾಂಡು ಬರ್ಪಿನ ಅಮಾವಾಸ್ಯೆ ಕರಿದು ಪಂಚಮಿಗ ಮಂಗವಾಡಿ ಶಾಂತಿನಾಥ ಬಸ್ತಿದ ಜಾತ್ರೆ ವರ್ಷವಾದಿ ಜಾತ್ರೆಗೂ ಏನೇಳ್ದ ಗೇಣಿದರಿ ಬೊಕ್ಕ ಕಾಯ್ಕಜಿಪುದ ಪುದೆ ನಂದರ್ದ ಅರಮನೆಗೆ ಬೂಡ್ದುಂಡು ಐನ ಈ ಗಾಡಿಲೇಡಿ ತಿಂಜಾದು ಐತ ರಕ್ಷಣೆಗೆ ಈತದು ನಮ್ಮ ಅರಮನೆ ಕೆತ್ತವಳು ಮುಂದುವೆ ಕಜ್ಜ ತಾನೆ ಪನ್ಪ ಓಹೋ ಅರಸಲ್ಲ ಕಜ್ಜ ಒಂದುವೇನ ಯಾನು ಓಲಾಂಡಲ ದಂಡು ಸಾದರ ಉಂಡ ಅಂದೆನ್ನಿದಿತ್ತೆ ತಾವಂದರೆ ಇರ್ನ ಅಪ್ಪನೆ ದಂಗೆ ಇನಿ ಇತ್ತನೇ ಪಿದಾಡು ಓ ಸಂತೋಷ ನಾನೇ ಬತ್ತ ಬಾವಾ ಅತ ಅರಸುಲೆ ಅಲ್ಲಿಯ ಮಾವನೆಯಾನೆ ಅರಸುಲೆಯಾನೆ ಚೇತಗಂಗ ನಿನ್ನ ಮೆತ್ತು ದಿನನಿತ್ಯ ದೂರು ಬರೊಂದು ಅರಸು ಕುಟುಂಬದ ಪೊತ್ವೆ ನಂಟೆ ಪಂಡಿದು ಊರಿಡಿ ಬಾರಿಯನೇನು ಸುರುಮಂತನ ಈತ್ತು ಮಾತಾನೆ ನಡೆತಿಂಡಲ್ಲ ನಾನು ಕಣ್ಣು ಮುಚ್ಚಿದುಕೊಳ್ಳೇನಿದತ್ತ ಇನ್ನಿಡಿದ ಬೊಕ್ಕ ಜಾಗ್ರತೆ ತತ್ತಿಂಡ ಕೈ ಕಾರ್ ಕಟ್ಟದು ಕರ್ಪಿಲಡು ಪಾರ್ಪವೆ ಏನನು ತೂನಗನೆ ಅರಸುಲ್ಲ ಮೋನಿ ಕೆಂಪಾದ ಪಾಟ ಪಾಟ ದಾಸಿನಿ ಬುಡೈಲೆ ಕರಡ್ಡು ಪಾತಿರ್ದು ಪೋಯಿ ಚಂದ್ರಶೇಖರ ಎಂಕು ಬುದ್ಧಿ ಪನಡ ಯಾನಿ ಯಾರಂತಾಲಿಗೆ ದಾಯ ಬತ್ತು ಕುಲ್ದೆ ಅಂದ್ರೆ ಈ ನಾನಲ್ಲ ಆದರಿದಿಜ ಈ ಚೇತಗಂಗೆ ಆ ಅರಂತಲ್ದ ಪಟ್ಟೋಡು ಕುಲುನ ಕಾಲ
ಮುಟ್ಟೊಡೆ ಉಂಟು ಮುಟ್ಟೊಡೆ. ಆಂಡ ತಾನೆ ಮನ್ಪುನಿ ಆ ದೊಳವಾಯಿ ಮುತ್ತನ್ನೆತ್ತಿನಾದ ಸಮಯ ಎಂಕ್ ಬದುಕಿರ್ಲ ಕಷ್ಟ ಉಂಡು ಎನ್ನ ಸೀಂತ್ರಿ ಲದಾಲ ನಡಪಲ್ ಮಾಯನೆಂಚಾಡಲ್ಲ ಈ ಸೀಮೆದ್ದು ಗಡಿಪಾರು ಮನ್ಪಾವ್ ಎಂಚ ಎಂಕು ಒಂಜಿಲ ಹೋಗುದು ಯಾಕೆ ನೀ ಸೋತು ಪೋಯೆ ಎಂಕೊಂಜಿಲ నేకుంది సరైన వ్యక్తి పండ ఎన్న మామణ్ణి అదని ఎప్పుగా మామಣ್ಣ ఓ మామಣ್ಣ ఓ చేతగంగా లెత్తన మగ ఈరు ననల ఒరిదరತ್ತೆ మామಣ್ಣ ಒರಿತೆ ಮಗ ಒರಿತೆ ನಿನ್ನನು ಬಂಗಾವಾಡಿದ ಪಟ್ಟದ ಮಣಿಟ್ಟುಕೊಳ್ಳೋದು ಆ ಪೊರ್ಲುತುವೆರೆಂದೇ ಒರಿತೆ ಏನನ್ನು ಪಟ್ಟೊಡ್ಕುಳ್ಳವರ ಅದು ಬೆದರ್ದ ಚಟ್ಟೊಡ್ಕುಳ್ಳವರ ಏನಿಗೂ ಗೊತ್ತು ಮಾಮಣ್ಣ ಯಾರಿನಿ ಸೋತು ಪೋಯೆ ಮಾಮಣ್ಣ ಸೋತು ಪೋಯೆ ಹ, ಈ ಎಂಚ ಮಗ ಸೋಪುನು ಎನ್ನ ದೊಕ್ಕೆ ಉಂಡ ನಿಕ್ ಅಕ್ಕಲ ಉಂಡು ತೂಲ ಮಗ ರಾಜಕೀಯ ಆತ ಸುಲಭ ಅಂದು ತೆರೆಯಡ ಒರಿಯನ ತರೆ ಮಾಜಾದೆ ಒರಿ ಪಟ್ಟ ಎರಡಾಪುಂಡು ಒಂದುವೇ ಸೂತ್ರ ಗಜ್ಜಗ ಕೈ ಪಾಡ್ನಗ ಜಾಗ್ರತೆ ಕೊಡು ಆಡ ಮಾಮಣ್ಣ ಆ ದಳವಾಯಿ ಮುತ್ತೊಂಡೆಕ್ಕಿನ ಸಮಯ ನಮ್ಮ ಸೀಂತ್ರಿ ದಾಲ ನಡಪನ್ ಮುದ್ದಣ್ಣೆ ಆಯ ಒಂಜಿ ಕಾಜಾವು ಮಗ ಕಾಜಾವು ನಿಜ ಕನ್ನಡ ಮುದ್ದಣ್ಣನ ಗಿಡತ್ತರೆ ತಾದಿ ಉಂಡು ಇನಿ ಮುದ್ದಣ್ಣೆ ನಂದಾರಡದು ಸರಕು ದಿಂಜಾದು 10 ಗಾಡಿಯನ್ನ ರಚನೆಗೆ ತಾನೇ ಇತ್ತದು ಬಿಗಾಡುವೆ ಎಂಚಾಂಡಲ ಮುದ್ದಣ್ಣನ ಯಾನ ತಪ್ಪಾದು ಅಪವಾದ ಮುದ್ದಣ್ಣಗೆ ಪಾಡ್ದು ಅರಸುಡನೆ ಪಂಡದು ಗಡಿಪಾರ್ದ ಶಿಕ್ಷೆ ಕೊಡ್ಪಾವ ಎನ್ನೊಟ್ಟಿಗೆ ಇತ್ತನೆ ಪಿದಾಡು ಮಾಮಣ್ಣ ಈಗ ತರೆ ಬಣ್ಣ ತರೆ ಮಾಮಣ್ಣ ಅಂದೆ ಆನೆ ಕರ್ವನ ಹಸ್ತಾವ ನೋಡು ಶಕುಲಿ ಇತ್ತ ಆಯಲೆತ್ತ ಯಾನಂದೆನ್ಯನೋ ಮಾಮಣ್ಣ ಆ ಕರು ಎತ್ತು ಕೌರವೇ ಇರು ಸಕುರಿ ಯಾರು ಕೌರವೇ ಎಂಟು ಸೀಕ ಸಂಕಟ ಪಂಡದು ಏರಾ ಪನ್ನೆನಿಗೆ ಆ ಗಾಡಿನ ರಕ್ಷಣೆಗಿತ್ತಿನ ಈ ಇದೆ ದಾಯ ಬತ್ತ ನೆಟ್ಟದಾದ ಕಪಟ ಒಂದು ಆ ಕುಪ್ಪಲನ ಚೇತನಂಗಿನ ಸೀತ್ರಿ ಖಂಡಿತ ಅಂದು ಮಾಮಣ್ಣ ಯಾನ್ ಈ ವಿಷಯಕ್ಕೆ ಅಂದ್ರೆ ಗಾದಿನ ಡೀಡೆ ಬತ್ತೆ ಆಂಡ ಇತ್ತ ಬೇಗ ಗಾಡಿಲಿ ಬಿಡ್ತೀನಿ ಹೋಗಿ ಸೇರು ಪಲ್ಲಕ್ಕ ಮಾಮಣ್ಣ ಈರೆಲ್ಲಂಜಿ ಬಂಗಾವಾಡಿದ ಜಾತಿ ಸೀರೆನೆ ಲೆಕ್ಕನ್ ಪೋಲಿ ಆಲಿತ್ತ ಮೂಜಿ ತಿಂಗೊಂದ ಬಂಜಿನ ಇರನೇ ಎಣ್ಣಿವಾಡಿ ಅಂದ ಮಗ ಆವಡಪ್ಪ ಆವಡು ಅಪ್ಪೆನ ಕಳೆ ಒಂದಿನ ಉರು ಕಿನ್ಯ ಬಾಲಿನ ತಾಂಕೆ ನಿಕ್ಕ ಮತ್ತೆ ಮಂತು ಕೊರಿಯೆ ನನ್ನ ಕುಳ್ಳಿನ ಮೋನೆ ತೂದು ಜೀವ ಬುಡಿಯಂಡ ಅವೇ ಎಂಕು ಸಂತಸ ಇಲ್ಲ ಮಗ ಕಪ್ಪಲೆ ಕಬಿಯೊಂದುಂಡು ಬೇಗ ಇಲ್ಲಡೆ ಪೋ ಯಾಲ್ಲ ಇಲ್ಲಡೆಗೆ ಪೋಪೆ ಸಿರಿಕ ಪಲ್ಲ ಮಗ ಜಾತ್ರೆಗೆ ಬರ್ಪೆ ಬಂದಿದ್ದು ಆವು ಮಾಮಣ್ಣ ಯಾನು ದುಂಬ ಪೋಪೆ ತುದೆ ನಡುಟ್ಟು ಗುಂಪೆ ಕಲ್ಲು ಉಂಟಿನಾಗಿ ಉಂಟು ದತ್ತ
ಒಂದು ಗುಂಪೆ ಕಲ್ಲಕ್ ಸೇನೆರು ಅಳತೆ ಮಂತು ಮಾಡಿ ಬಾಂದು ಕಲ್ಲು ಆತ್ತೀಯ ಸರ್ವೆ ಕಲ್ಲೆ ನಿಕ್ಲೆಗೆ ಪೋಯರೆ ಕಾದಿ ಈತಗೆಲ್ಲ ಉಂಡು ತಾನೇ ಪರಮೆ ಪಣ್ಣದು ಮಸ್ಕಿರಿ ಅಂತಂದಿಲ್ಲ ಯಾನು ಏರಂದು ಗೊತ್ತುಂಡೆಯ ತಾನೇ ಗೊತ್ತಿದ್ದಂದೆ ಹೀರು ಪೊಟ್ಟು ನಗನೆ ಭೂಮಿ ನಡಗದನಿಗೆ ಆಕಾಶುಡು ಧೂಮಕೇತು ಮೂಡುದನಿಗೆ ತಾನೆಲ್ಲ ಗೊತ್ತಾ ಅಂದೆಪ್ಪ ಮಾನ ಮರ್ಯಾದೆ ದಾಂತಿನಕ್ಕೆ ಅರಮನೆಡು ತಂಜರದ ತೆಲಿಲ ಉಂಡು ಅಂಚದೆ ಕಷ್ಟ ಆತೀನಿ ಓರ ತಂಜನೆಲ ಉಂಟು ಬೆಂಜನೆಲ ಉಂಡು ಬೇರಡು ಒಳ್ಳೆಗೆಪ್ಪನತ್ತು ನೀರಿಡ್ಲ ಒಳ್ಳೆಗೆಪ್ಪೆರ ಗೊತ್ತುಂಡಿಯಾ ಗೊತ್ತಿಲ್ಲ ಬಂಗವಾಡಿ ಸೀಮೆಗೆ ಹೊರ ಬಲ ಗೊತ್ತಾವು ಚೇತಗಂಗ ಹೋಯ್ ನಮ್ಮ ಕಚ್ಚಾಂಡತ್ತ ಮುಕ್ಕುಲಿನ ಕಾರಸ್ಥಾನದಾದ ಒಂಜಲ ಅರ್ಥ ಪೂಜಿ ಮುತ್ತಣ್ಣಗ ದಾದನ ಕೇಳುವುದಾಗದನೆ ಕೊಯ್ಕಲ ಅರಮನೆಗೆ ಹೋದು ತೆರೆಯುನುವೆ ನಾಡುದ ಪುಣ್ಯ ಭೂಮಿಡು ಪುಟ್ಟದು ಬುಲೆಯಿನ ಸಿರಿಗಂಗೆಲು ಓಟ ಬಿರಿಯರೆ ಬಲಿಯಾಗಿನ ಮಾಸ್ತಿ ಕಲ್ಲುದ ಕಥೆ ಇನಿ ಬಗೆನಾಯಿನ ದರೋಡೆಕೋರನ್ನ ಕೈ ಸೇರಿಡು ಇದಕ್ಕೆ ಕಾರಣದಾದ ಮುತ್ತಣ್ಣನ ರಕ್ಷಣೆಡ ಇಂಚಿನ ಕೃತ್ಯ ಗಂಜನಾಡುತ್ತಂಡ ಅರಸುಲೆ ಮುತ್ತಣ್ಣನ ಬಯಟಿ ಈರು ದೀದಿಂಚಿನ ನಂಬಿಕೆಗೂ ಆ ಮುತ್ತಣ್ಣೆ ದ್ರೋಹ ಮಲ್ತೆ ಗಾಡಿದ ರಕ್ಷಣೆಗೂ ಕೂಡ ಇನ ಮುತ್ತಣ್ಣೆ ತಮ್ಮಲೆಲ್ಲ ಹೋದು ದಾಯ ಕುಲ್ಲಿಯೇ ನೇಟೆ ಉಂಡು ಉಳಗುಟ್ಟು ಮಗನ ಕುಲಾಯಿನ ಅಜಿಲನ ಬೂಡುಗು ನಮ್ಮ ಗಾಡಿನ ಸರಕು ಸೇರಡುಂದಾಣ ಈ ಮೋಸಗ ಕಾರಣ ಪುರುಷೆ ಆ ಮುತ್ತಣ್ಣ ಅರಸುಲೆ ಆ ಮುತ್ತಣ್ಣೆ ಅರಸುಲೆಗೂ ಆ ಮುತ್ತಣ್ಣನ ಸಂಗತಿ ದಾದ ತೆರೆಯು ಆಯೆ ಸ್ವಾಮಿ ಭಕ್ತಲ ಅಂತ ಸ್ವಾಮಿ ದ್ರೋಹಿಲ ಅಂತ ಈ ಮೈಯದ ಕಚ್ಚನು ಯಾನು ಇಡ ತಿಂದಿದೆ ಗೊತ್ತದೆ ಬಗೆ ಮಾಡಿ ಅಂದು ಮುಲ್ತ ಸಂಪರ್ಕ ಕೊಟ್ಟು ಅಕುಲ್ಲ ಕಡಕ್ಕೆ ಬೇಗಡ ಸೇರ್ಪಾದು ಇದನ್ನು ಲಗಾಡಿಗೆ ಪುನಃ ತೂರಿ ನಡತೊಂದುಂಡು ಯಾನು ತೆರಿ ಸಂಗತಿ ಪಂಡೆ ಒಂದು ಸುಳ್ಳತ್ತು ಯಾನು ಸುಳ್ಳು ಪಂಡುಂಡ ಮಣ್ಣ ತಿಂದು ಉಪ್ಪಾವೆ ಬಲಗೈತ ಬಂಟೆ ಸೀಮೆದ ನಂಟೆ ಸ್ವಾಮಿ ಭಕ್ತಿ ಬಂದು ನಿಕ್ಕಕೊಂಡ ಜವಾಬ್ದಾರಿಯನ್ನು ಮರೆತು ಬಿಡಿಯನ ರಾಜಕಾರ್ಯದ ಕರ್ತವ್ಯಡು ಬಗೆನಾಯಿನ ಬಲಕ್ಕೆ ತಿಕ್ಕದು ಈ ಸೀಮೆದ ಸಂಪತ್ತು ಮಾದರಿಕೆ ತಡೆಯನ ಅಜಿಲರ ಮೈಯಡು ಅರ್ಧ ಸೀಮೆ ಕೊರಪೆ ಬಂದು ನಿಕ್ಕ ಆಸೆ ಪಟ್ಟಾಯನ ಬಗಲು ಶಿವ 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 ಇಂಚು ಪಾತ್ರ ಅರಸು ಇಂಚು ಪಾತ್ರ
ಅಜ್ಜಿಲರನ್ನೊಟ್ಟಿಗೂ ಮೈಯೊಡು ಸೇರೊಂದು ಈ ಸೀಮೆದ ಸಂಪತ್ತಿನ ಮಾರಾಟ ಮಲ್ಪಿನಂಚಿತ್ತಿನ ರಾಜದ್ರೋಹಿ ಯಾನತ್ತ ರಸುಲ ಯಾನತ್ತ ಈರ್ಕೊರ್ನ ಕರ್ತವ್ಯ ಯಾನು ತತ್ತದ ಪೋವೆಲ್ಲ ಒಂಜಿ ಕಾರಣ ಉಂಡು ಏನೋ ಅವರಿ ಬತ್ತದು ಸಾದಿ ಕಟ್ಟ ಉಂಟದು ನಿನ್ನ ತಮ್ಮಲಿಗೆ ಕಸ್ತ ಕಾಯಿಲೆ ಅಂತ ಪಂಡೇರು ಅರೆನ ಮೋನೆ ನಾಡೆಲ್ಲ ತೂತು ಬರ್ಪ ತೂತು ಬಂದ ಎಂಕ್ ತೆರಿನ ಅರಸಲ ಒಂದು ಗಾಡಿಲಿನ ಸೂರಮಂತರ ಮಂದಿ ತಂತ್ರ ಉಂಡು ಆ ಒಂದಿ ಅನರ್ಥಕ್ಕೆ ಕಾರಣ ಆಯ್ನ ಯಾನು ಈ ಕೊರ್ಪಿನ ವಾ ಶಿಕ್ಷೆಲ್ಲ ಅನುಭವಿಸುವ ಆಂಡ ಪದಿನಕ್ಲಿಗೆ ಸಾಯಿ ಕೊಡ್ತಂದು ಮಾತ್ರ ಅಪವಾದ ಪಾಡಾಡ ಅರಸಲ ಅಪವಾದ ಪಾಡಾಡೆ ನಿನ್ನ ತಮ್ಮನಿಗ ವಾ ಕಾಯಿಲೆಲ್ಲ ಬೈದಿಜಿಯ ಐನ ತೂಯ್ನೆ ಈ ಕುಪ್ಪೆನೆ ಪಂಡೆ ಅಂದಿಯ ಆಜಿ ತಿಂಗೋಲು ಅರಮನೆ ಖರ್ಚಿದ ಸಂಪತ್ತು ಇನಿ ಸೂರ್ಯ ಅವರ ಕಾರಣನೇ ಸಾಕ್ಷಿ ಎರಡುಂಟು ಅಜಿಲೇರೆ ಜನಕ್ರೀಡ ಪಿತೂರಿನ ನಡೀತಿನ ಮೈಯಡು ತೀರಾಯ್ತುಲ ಇಕ್ಕು ಬೇರಾಯರೆ ಎನ್ನ ಅಪ್ಪೆ ಕಂಡ ಸತ್ಯ ಯಾನ ಸುಳ್ಳು ಪಂಡದ ಮಣ್ಣು ಮಣ್ಣು ಮುಗ್ಗುದು ಪೋವೆ ಅರಸುಲೆ ಮಕ್ಕಣ್ಣಗ ಸರಿಯಾದ ಶಿಕ್ಷೆ ಅವಡತ್ತೆ ಇದು ರಾಗ ಶಾಸನಕ್ಕೆ ಒಂದು ಪೂರ ಸುಳ್ಳು ಅರಸುಲೆ ಒಂದು ಪೂರ ಸುಳ್ಳು ಮುಕುಲಂಕ ಅಪವಾದ ಪಾಡೊಂದಿಲ್ಲೆರು ಯಾನು ನಿರಪರಾಧಿ ಇರ್ನ ಕಟ್ಟೆ ನುಪ್ಪು ಕೊರ್ನ ಕಟ್ಟೆ ಎನ್ನ ತರಬೋಡಾನ ಕಡ್ಪುಲೆ ಆಂಡ ಆ ಜಿಲ್ಲರ ಒಟ್ಟಿಗೆ ಸೇರ್ದ ಪಂಪುಣ ಅಪವಾದ ಮಾತ್ರ ಎಂಕ ಪಾಡಾಡ ಅರಸುಲೆ ಪಾಡಾಡೆ ಹೀಗೆ ಬಿಟ್ಟು ಕೇಂದ್ರ ಸಾಯಿಸೋಣ ನಾವೊಂದಿಜ್ಜಿ ಮುದ್ದಣ್ಣ ನಿನ್ನ ತೆರೆ ಕಡ್ಪರೆ ಹೆಚ್ಚ ಕೊಡ್ತಿಜ್ಜಿ ಆಂಡ ನಿನ್ನ ಮಿತ್ತ ದೀತಿ ವಿಶ್ವಾಸಡ ಯಾನೈನಿ ತೆರೆ ಬೆಚ್ಚಡು ಸೋತು ಸುಣ್ಣಾದ ಪೋದು ನನ ಒಂಜಿ ಗಳಿಗೆ ಸೀಮೆಳುಂತರ ಬಂದು ಮುಂದುವೆ ನಿಕ್ಕ ಕೊರ್ಪಿ ಶಿಕ್ಷೆ ಗಡಿಪಾರ್ పేరు కుర్పికైతే విష కొరియరా బుద్ధి అప్పన పేరే ఇంకిని విష అన్న ఈ ఊరే నంజ అంట ನನ್ನ ಈ ಸೀಮೆಡು ಬದುಕುನ ಸ್ಥಿತಿ ಎಂಕಿ ಜಾತ್ರೆ ಪೋಂಡ ಅರಸುಲೆ ಈ ನಾರ ಮನೆಟ್ ಆತ್ಮ ಸಾಕ್ಷಿಯಾದ ಸೇವೆ ಮಂತೆ ಒಂದು ತುಂಬಿ ಭೂಮಿ ತಾಯಿಗಳ ನಂಬಿ ದೇವರಿಗಳ ತೆರಿವು ಎನ್ನ ಮುಂಡಾಸ್ ಕತ್ತಿ ಒಂದು ಈರ್ಕೊರ್ನ ಅಧಿಕಾರದ ಗುರ್ತ ಮುಂದೆ ನಾನು ಇರಗೆ ಒಪ್ಪಿದ್ದೆ
ಸೀಮೆಡು ಎನ್ನ ಪುನಃ ಸುಡು ಸುಡು ಕರಿಯಾದ ಮಣ್ಣು ಸೇರಲು ಆ ಗ್ರಾಮದ ದೈವದ ಕೈ ಮುಗಿದೆ ನಟ್ಟನು ಈ ಭೂಮಿಗ ಈ ಮಣ್ಣದ ಸತ್ಯ ಧರ್ಮದ ಕಮನೆ ಅನ್ಯಾಯ ಬದುಕು ಬಳಿಯಾಡೆ ಅನ್ಯಾಯ ಬದುಕು ಬಳಿಯಾಡೆ ಅರಸುನು ಏರಿನ ಕೋಪನು ಏರಡ ತೆಪ್ಪುನೇನ ಆದನ್ನ ಎಂಚವಕ ಮುದ್ದಣನು ಗಡಿಪರ್ ಪಂಪಿ ಎನ್ನೈ ಉಪಾಯ ಈ ತಾರೆ ಪಂಡ ತಾರೆ ಮಾಮಣ್ಣ ಈ ತಾರೆ ಉಂಡತ್ತೆ ನನ್ನಲ ಒಂತೆ ದಿನ ಕೋರಿಯೋಡು ಗೊತ್ತಾಡತ್ತೆ ಬಲೆ ಪೋಯಿ ಬಾಲಸಿರಿ ಈ ಬುಲಿಪಡ ಮಗ ಈ ಬುಲಿಪಡ ಈ ಬಂಜಿನಾಲು ಮಗ ಬಂಜಿನ ಪೊನ್ನನ ಕಣೆ ನೀರು ಬಂಗ ಹೊಡಿದ ಮಣ್ಣೆಗೆ ತಾಗಿರೆ ಬಲ್ಲಿ ಮಗ ಅರಸುಡು ಚೇತಗಂಗೆ ಬೊಕ್ಕ ಉಪ್ಪನ ಪಾತಿರನ್ನು ಕೇಳಿದೆ ಕೆಬಿ ಪಿತ್ತಲೆ ಮಂತೊಂಡಿರಿ ಮುದ್ದಣ್ಣನ ಗುಣನೆ ತೆರಿಜೇರು ಮಗ ತೆರಿಜೇರು ಇನಿ ಸ್ವಾಮಿ ಭಕ್ತಗತಿಗೆ ಶಿಕ್ಷೆ ಗಡಿಪಾರು ನ್ಯಾಯ ಧರ್ಮಗೆ ಕಲ್ಜಿಗ ಕಾರದಿಂಡು ಮಗ ಕಾರದಿಂಡು ಎನ್ನ ಕಂಡ ನೆರೆನ ಬುದ್ದು ಯಾನ್ ಎಂಚ ಉಪ್ಪುಡು ಅಮ್ಮರೆ ರೀತಿಲಿ ಯಾನು ಸಮಾಧಾನ ಮಂತು ನೋಡು ಯಾನು ಬದುಕುನವೇ ಭೂಮಿಗೆ ದುನ್ನ ಎನ್ನ ಜೀವನಡೇ ಎಂಕ ಜಿಗುಪ್ಸೆ ಬೈದುಂಡು ಬದುಕುನ ಆಸೆ ಕಡಿದಿನ ಅಮ್ಮರೆ ಕಡಿದಿನ ಅಂಚ ಪನಡ ಮಗ ಸಿರಿ ಅಂಚ ಪನಡ ಒಂತೆ ಸಮಾಧಾನ ಮಂತುನು ಒಂಜತ್ತು ಒಂಜಿ ದಿನ ಸತ್ಯ ಸಂಗತಿ ಗೊಲ್ಪುಗು ಬರ್ಪುಡು ಮಗ ಬರ್ಪುಡು ಆನಿಗೆ ಆ ಅನ್ಯಾಯ ಮಂತಿ ರಕ್ಕಸೇನ ನಿರ್ನಾಮ ಖಂಡಿತ ಇನ್ನ ಖಂಡನೆಯನ್ನು ತೋಪುನ ಭಾಗ್ಯ ಇಕ್ಕು ಒದಗುಳು ಮಗ ಇಕ್ಕು ಒದಗುಳು ಈ ಪಾತೆರಗ ಸಾಕ್ಷಿ ತೂಲ ಆ ನೇಸರ ದೇವೇರಿ ಬಲ ಮಗ ಹೋಯ್ ಮಾಮಣ್ಣ ಈರಲ್ಲ ಆಜನ್ಮ ಬ್ರಹ್ಮಚಾರಿಯವರು ಆದವರಿದ್ದಾರೆ ಎಂಕು ನನಲ ಮದ್ನೆ ಆತಜೆ ಯಾನು ಮದ್ನೆ ಅಂಗನೆ ಅವರಿದ್ದೇನೆ ಈ ದಾದ ಪಂಪ ಮಗ ಎಂಕ್ பொண்ணு ಕೊರಿಯರೆ ಏತು ಜನ ತುಂಬ ಬತ್ತಿದ್ದಾರೆ ಆಟ ಯಾನೆ ಮದಿಮೆ ಬರ್ಚಿನ ಬಂದು ಪಿರ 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 ನೂಕೊಂಡೇ ಬತ್ತೆ ಆಂಡ ಎಂಕದಲ್ಲ ಇತ್ತೆ ಪಿರಾಯ ಹೆಚ್ಚಾಯ್ತ ಮಗ ಇಜ್ಜಪ್ಪ ಆಜಿಪ್ಪಗೋ ಆಜು ತಿಂಗಳು ಕಮ್ಮಿ ಆತೆ ಏಳ್ಪ ವರ್ಷ ಮುಟ್ಟಲ್ಲ ಮದಿಮೆ ಅವಳಿಗೆ ಅಕ್ಕ ವೈಕಿಲ್ಲ ಈ ಬಂಗವಾಡಿ ಅರಸು ಆದ ಯಾನ್ ಪ್ರಧಾನ ಮಂತ್ರಿ ಆದ ಪರಮಾನ ಸೀತಾರಾಮಂತಂದು
ಮನದನಿಯೇ ಎಂಕ್ ಮದಿಮೆ ಆವಂದ ಪರಮನ್ನ ಸ್ವೀಕಾರದ ಮನದ ನೀರಿಗೆ ಮದ್ನತ್ತು ಮಾಮಣ್ಣ ಅವು ಸಾವು ನಮ್ಮ ಕಚ್ಚೆ ನನಲ ಉಂಡು ಅರಸುಲು ಸೀಮೆಗೂ ಕೋಟೆ ಕಟ್ಟ ಅಂದುಲ್ಲರಿಗೆ ಅರಸಿಲು ಸೀಮೆಗೆ ಕೋಟೆ ಕಟ್ಟ ಆಡೊಂದುಳ್ಳೇರ ಏಟಂಡು ಐನ ನಮ್ಮ ಇರ್ಲಡ್ ಜಾರಿಪದ ಕೋಟೆನು ಜಾರಿಪಾಂಡ ನಂಕುದಾದ ಲಾಭ ಮಾಮಣ್ಣ ಲಾಭದಂತೆ ಯಾನು ಪಾತೆರ್ನೇ ಇಚ್ಚಿ ಇರ್ಲಡ್ ಜರಿಯೊಂದೇ ಇಪ್ಪಡು ಬಗೆಲ್ಡ್ ಕಟ್ಟೊಂದೇ ಇಪ್ಪಡು ಕಟ್ಟೊಡು ಜರಿಯೊ ಕಟ್ಟೊಡು ಜರಿಯೊ ಆತೆ ಅತ್ತು ಕಟ್ಟುನ ಕೋಟೆ ಉಂತೊಂದಂಡ ಮುತ್ತೈಸೆ ಬಂದಿನ ಕೊಂಜು ಅವಲ ಕಡೀರ ಬಂದಿನ ಕೊಂಜೋನ ಬಲಿ ಆವಡೊಂದು ಪ್ರಚಾರ ಮನ್ಪಾವಡು ಈ ಇಸಯತೇನೆ ಅರಸುಲೆಗ್ ನರಬೆಚ್ಚ ಶುರುವಾಪುಂಡು ಅವಾಗ ಅರಸುಲು ಕೋಟೆ ಕಟ್ಟಾರ ತಯಾರಾಗ್ತೀರಾ ಅರಸುಲು ಕೋಟೆ ಕಟ್ಟ್ಯಾರ ತಯಾರಾಯ್ಚಿಂಟಲ್ಲ ಏರಂಡಲ ಬಲಿ ಆಪೆರೆ ಅವು ಏರು ಗೊತ್ತುಂಡ ನಿನ್ನ ಪದೆಯಾಯಿ ಮುತ್ತಣ್ಣನ ಬುಡದಿ ಸಿರಿ ಅರಸಪ್ಪೆ ಗಂಗಾಮಿಕೆ ಪಂಜಿನಾಲಿಗೆ ಆಲ್ನ ಬಲ್ಯಾಂಡ ಅರಸ್ ಗಂಗಾಂಬಿಕನ ಬಲಿ ಅಗತ್ಯ ಹಾಲು ಬಲಿಗುಂಡಿಗೆ ಖಂಡಿತವಾಗ ಹೇಳು ಒಂಜಿ ವೇಳೆ ಬಲಿಗುಂಡಿಗೆ ಲಾಭಿ ಅಲ್ತಾನ ಮುಂದಟ್ಟಲ ಒಜ್ಜಿ ಲಾಭ ಅರಸುಲ ಅಂಶ ಅಟೇಗೆ ನಾಶ ಅಪಗಂಡ ಈರ್ನ ಆಲೋಚನೆ ದಂಗೆ ಇನಿ ಪಗೆಲಿಡ ಕಟ್ಟುನ ಕೋಟೆನ ರಾತ್ರಿಡ ಜರ್ತ್ ಪಾಡ್ಗ ಮಾಮಣ್ಣ ನೇತ ಬಗ್ಗೆ ಒಂದು ಪಲ್ಯ ಪ್ರಶ್ನೆ ಲದಿಕ ಒಂದ ಅದೇ ಪೋಯಿ ಓಹೋ ಇರೇನು ತಾನೆ ಗೊತ್ತಾ ಒಂದೆ ಬೇರೆ ಯಾರೊಂದು ಗೊತ್ತಾಡ ಅವು ಇರ್ನ ಮಾಮನ್ಯತೆ ಅಲ್ಯಾಯ ನಿನ್ನರ್ದಂಜಿ ಕಜ್ಜ ಅವಡಿತ್ತು ಎನ್ನಡ್ದು ಕಜ್ಜ ಅಂದಿಯ ದಾದ ಕಜ್ಜ ಅನ್ಪೇಟೇನು ನಿನ್ನ ಬಲಿ ಬದಲಿಸಿದ ಪ್ರಶ್ನೆಗೆ ಉತ್ತರ ಎಂಕು ಬಚ್ಚಿಯ ಎಂಕಲು ಪಂಡಿನ ಉತ್ತರನ ಈ ಎಲ್ಲ ಅರಸುಲ ಅನ್ಕೊಂಡೋಡು ಗೊತ್ತಾಡಕ ಗೊತ್ತಾಂಡು ಅರಸುಲೆ ಗೊತ್ತಾಂಡು ಪಲ್ಲೆ ಕನ್ನಡದೊಂದು ಹಾವು ನಾನೇನಕ್ಕೆ ಸಂಶಯ ನಾನು ಬಡವೆ ಈ ಬಡವೆಂದ ಮಾಮಣ್ಣ ಹಿಂಗೆ ಬೋಡಿದ್ರೆ ಅವಸ್ಥೆನೇ ಇಟ್ಟವಂತ ಉಂಡೇನ ಮೊದಲು ಮಣ್ಣಿನ ನೆನಪುಂಡದ ಉಂಡಪ್ಪ ಉಂಡು ಆಡ ನಾನು ಮರಪಡೆ ಖಂಡಿತ ಮರಪೂಜೆ ಅರಸುಲೆ ಮರಪಡೆ ಮರಪೂಜೆ
ಮಾಡಿದ ನ್ಯಾಯ ನೀತಿಕ ಚಂದ್ರಶೇಖರೆ ಧರ್ಮದರಸು ಅಯನ ರಾಣಿ ಬಂಗವಾಡಿ ಪುರದ ಸುತ್ತ ಕೋಟೆ ಕಟ್ಟಿನ ಕಚ್ಚ ನಡುಕು ಬಗೆಟ್ಟು ಇಡೀ ಕಷ್ಟದ ಪರಿಸ್ಥಿತಿ ಒದಗಿತು. ಕಟ್ಟನ ಕೋಟೆ ಇರ್ಲೆ ಮಲ್ಪಾನಗ ಜರಿದು ಇದುವೇ ತರಿ ಬೆಚ್ಚುಡು ಯಾನು ಓಲಗ ಚಾವಡಿಡು ನಿಜನ ಮಾತಲೆ ಬಿಡಾದು ಕೋಟೆದ ವಿಷಯನು ಈ ಸಬಿಟ್ಟು ಚೇತಗಂಗೆ ಮಾತಿರಗ್ಲ ಬರೋದು ಹೊರಸುಳೆ ಒಕ್ಕ ಕೂಡಿಂಚಿ ಗುತ್ತು ಗುರ್ಕಾರನ ದಕ್ಕಲೆ ಒಕ್ಕೆಲ್ ಸಕ್ಕೆಲ್ ದಕ್ಕಲೆ ಚೆಂಡು ದಂಡು ದಕ್ಕಲೆ ನಮ್ಮ ಪುರದ ಸುತ್ತ ಕೋಟೆದ ಅವಶ್ಯಕತೆ ಉಂಟು ಪಂಡದು ನಮ್ಮ ಕರ್ತುಲು ಕೋಟೆ ಕಟ್ಟ ಇರೋದು ಆಂಡ ಪಗೆಲಿಡು ಕಟ್ಟಿಂಚಿ ಕೋಟೆ ರಾತ್ರಿಡು ಜರಿಯಂದುಂಡು ನೇಕ ಕಾರಣದಾದಂದಲ ಬಲ್ಯಾಡ ಪ್ರಶ್ನೆ ದೀದಿಲ್ಲ ಕೇಂದಾಂಡು ಆ ಪ್ರಶ್ನೆದ ಪ್ರಕಾರ ಕಟ್ಟುನ ಕೋಟೆ ಒರಿಯಡುಂದಾಂಡ ಕಡಿರ ಬಂದಿನ ಪುಂಜವನ ಬಲಿಯ ಆವಡು ಪಂಡಿತು ತೋಜಿದ ಬತ್ತನು ನೇತ ಬಗ್ಗೆ ಜನ ಮನಿ ಮಾತ ಪಾತರೊಂದಲ ಉಲ್ಲೇರು ಅಂಚಾದು ಈ ಸಭೆಟ್ ಏರಾಡಲ ಕಡಿರ ಬಂದಿನ ಪುಂಜನಕಲಿ ಇತ್ತಿರುಂದಾಂಡ ಅಕುಲಾದೆ ಕೋಟೆಗೆ ಬಲಿಯಾರೆ ಕೋಟೆದ ರಾಜ್ಯದ ಮಾನ ಮರ್ಯಾದಿನ ಒರಿಪಾಯರೆ ತಯಾರಾದು ಎದುರಾದ ಬತ್ತು ತೊಡು ಪಂಡದು ಇಕ್ಲೆಡ ಮಾತಾಡಲ ನಟ್ಟೊಂದಿಲ್ಲ ಶ್ವೇತಗಂಗ ಕಡಿರ ಬಂದಿನ ಪುಂಜನ ಬಲಿನ ಕಟ್ಟುನ ಕೋಟೆ ಕೊರಡ ಇಜ್ಜಿ ಇಜ್ಜಿ ಅವು ಖಂಡಿತ ಸಾಧ್ಯ ಇಜ್ಜಿ ಜಿನ ಧರ್ಮವು ಅಪಚಾರ ಕನಪಿನ ಈ ಆವತಿದ ಕಜ್ಜ ನಡಪರೆ ಯಾನ್ ಬಿಡ ಅರಸುವೆ ಈರು ಬಂದಿನ ಪುಂಜನ ಬಲಿ ಕೊರೆಯರೆ ಒಬ್ಬರಸು ಇಜ್ಜಿ ಮಹಾರಾಣಿ ಇಜ್ಜಿ ಮುತ್ತೈದ ಕಡಿರ ಬಂಜಿನ ಪುಂಜವನ್ನ ಬಲಿ ಕೊಡ್ತು ಅಹಿಂಸಾ ಪರಮೋ ಧರ್ಮ ಪಂಥಿ ತತ್ವಗೂ ಖಂಡಿತ ಅಪಚಾರ ಮಾಡ್ತಾರೆ ಹಿಂದೆ ಕಾತರ ಏರಾಂಡಲೆ ಅಕ್ಕಲಾದೆ ತುಂಬು ಬತ್ತಂಡ ನಮ್ಮ ಕಡಪನದಾಗ ಕಡೀರ ಬಂಜಿನಾಲ್ ಮುತ್ತೈಸಿ ಇತ್ತಿ ಪೊಂಜು ಯಾನಾದೆ ಕೋಟೆಗೆ ಬಲಿಯಾಗರೆ ದುಂಬುಗೈದೆ ಈ ಎಡ್ಡೆ ಕಜ್ಜುಗು ಎಂಕ ಅವಕಾಶ ಮಂತ್ ಬರೋದುಂಟು ಎರಡು ಮತ್ತೊಂದು ಅಪ್ಪೆ ಈ ನಿರ್ಭಾಗ್ಯಂದು ಪಂಥ ಅಷ್ಟೊಡು ಕಣ ನೀರು ದೆಪ್ಪುನ ಈ ಕೋಟೆಗೆ ಬಲಿಯಾಯರೆ ತಯಾರಾದ ಬತ್ತುಡ ನಿನ್ನ ಈ ತ್ಯಾಗದ ಬಲಿಗೆ ಸೋಜಿಗ ಸತ್ಯ ಪದ ಈ ಏರಪ್ಪೆ ಅಪ್ಪೆ ಯಾನೊಂದುವೇ ಸೀಮೆದ ದಳವಾಯಿಯಾದು ರಾಜದ್ರೋಹದ ಅಪವಾದನು ತುಂಬುದು ಗಡಿಪಾರ್ ಆಯಿಂಚಿ ಮುದ್ದಣ್ಣನ ಬೊಡೆದಿ ನಿನ್ನ ಕಂಡ ನೆನಪು ಗಡಿಪಾರ್ದ ಶಿಕ್ಷೆ ಕೊರನ ಬಾಯಿಡೆ ಎಂಟು ಕೋಟಿಗೆ ಆವತಿ ಆವೇರೆ ಅಪ್ಪನ ಕೊರಡೊಂದು ಸಿರಿ ಎಂಚಿನ ಮಾತದ ಪನದಿಲ್ಲ ಸಿರಿ ನಿನ್ನ ಮಾತುರದ ಬರ್ತಡೆ ಎನ್ನ ಉಡಲಿಗೆ ಬೇಡ ಒಂದುಂಡು ಮುದ್ದಣ್ಣೆ ಸ್ವಾಮಿ ನಿಷ್ಠೆ ಬಂದು ತೆರಿಂಡಲ ವಾಯನ ಗಡಿಪಾರ ಮಂತೆ ಇನಿ ಕಟ್ಟನ ಕೋಟೆಗೆ ನಿನ್ನ ಬದುಕೊರುಡ ಇದು ಸಾಧಿಸಿರಿ ಖಂಡಿತ ಸಾಧಿಸಿ ಸ್ವಾಮಿ ಸಿರಿನ ಕಂಡನೆ ಮುದ್ದನ್ನೆ ಓಲ್ ಇತ್ತನಲ ನಾಡ್ದು ಆಯನ ಇಡ ತರ್ಪನೆ ಆಯಗ ದುಂಬದ ಅಧಿಕಾರನ ಕೊಡ್ಲೆ ಸಿರಿನ ಕಣ ನೀರಿನಂತೆ ಶಾಪಾಯನ ಬಲ್ಲಿ ಅಂದು ಗಂಗಾಂಬಿಕೆ ಅಂದು ಸಿರಿ ಈ ಬಂಜಿನಾದ ಮುದ್ದಣ್ಣನ ವಂಶದ ಕೊಡಿ ನಿನ್ನ ಬಂಜಿಡುಂಡು ಅವು ಒರಿಯೋಡು ಕಷ್ಟ ಕಾಲ ಕರಿದು ಜೀವನಡು ಹೊಸ ಕೊಲ್ಪುತ್ತುವಡು ಐಕಾತ್ರದು ಈ ಯತೆ ಮನ್ಪಡ ಮುದ್ದಣ್ಣೆ ಓಲ್ ಇತ್ತುಣನ ನಾಡ್ದಿಡು ತರ್ಪಡವೆ ನಿನ್ನ ಬಲಿದಾನ ಬುಡ್ಚಿಸಿರಿ ಈ ಪೋ ಅರಸುವೆ ಇದು ಸೀಮೆದ ಭವಿಷ್ಯದ ನಿರ್ಧಾರ ಯಾನು ಈ ಭಾಗ್ಯವಾದ ವರಿಯುವ ನೆಟ್ಟು
ಭಾಗ್ಯವಂತಿದೆಯಾದ ಕೀರ್ತಿ ಪಡಿಪಿನ ಈ ಬಲಿದಾನವು ಎಂದು ಅಪ್ಪನೆ ಕೊರಿಯಂಡ ಈ ಪುಣ್ಯದ ತುಳುನಾಡಿನ ಮನ್ನಡು ಹುಟ್ಟಿನಕ್ಕೆ ಸಾರ್ಥಕಾಪುಣ ಅರಸಿದೆ ಆಶೆ ಈಡೇರ್ಪಾವಡು ಮತ್ತೊಂದಲ್ಲಿ ಅರಸಿದೆ ಅರಸುಲೆ ಸಿರಿನ ಬಲಿಟ್ಟು ಕೋಟೆ ಒರಿಯಾಡು ಮಹಾಸತಿಗ ಕೀರ್ತಿ ತಂದಳು ಎಂಚಿನ ಚಿನ್ನದರ ಬಗ್ಗೆ ಅಪಚಾರ ಮಾಡ್ಬಿಡ ದಯಚೇತಗಂಗ ಸಿರಿನ ಬಲಿ ಕೊಡ್ದು ಕೋಟೆ ಕಟ್ಟು ಅಗತ್ಯ ಕೋಟೆದ ಬೇಲೆನ ಅಡಗಿಂತಾಳೆ ಗಂಗಾಂಬಿಕೆ ಸಿರಿಗೆ ಸಮಾಧಾನ ಮತ್ತೆ ಕೊಡಬಹುದು ನಾನು ನಂದವರೆಗೂ ಹೋಗ್ಬಾರೆ ಬಲಿದಾನಗೂ ತಯಾರಾತಲೆ ಚೇತಗಂಗೆನೆ ತೀರ್ಮಾನ ಮಲ್ತೆ ದಾದ ವಿಚಿತ್ರ ನಡೆಪುಡು ಎನ್ನ ಬಾಳದ ಬಲಿ ಬುದ್ಧನ ವಂಶದ ಬಲಿ ಇಡೆಗೆ ಪೂರಾ ಮುಗಿದು ಕಡೆಗೆ ಈ ಪರಬನಲ ಬಲಿಯಾವದು ಪುಲ್ಯ ಕಾಣೆ ಎನ್ನ ಮಗಳು ಸಿರಿ ಕೋಟೆಗೆ ಬಲಿಯಾವದಲ್ಲ ಅಲ್ಲ ಪುಣತ ಮೋನೇನೆ ಎಂಚತ್ತು ಒಡ ಬಂದರೆ ಉಡಲ್ದ ದುಕ್ಕಡು ಬರಂದಲ್ಲೇ ಅಪ್ಪರೆ ಉಡಲ್ದ ದುಕ್ಕಡು ಬರಂದಲ್ಲೇ ಏನು ಪಂಡಲ ಕೇನಂದೆ ಸಿರಿ ಬಲಿದಾನಗೂ ತಯಾರಪ್ಪಲೆ ಈ ವಿಷಯಡು ಆ ಚೇತಗಂಗೆನೆ ತೀರ್ಮಾನ ಮಾಡ್ತದೆ ದಾದ ಸಿರಿನ ಬಲಿದಾನ ಕೋಟೆಗೆ ಚಿನೇಶ್ವರ ಬಂಜಿನ ಪುಂಜುನ ಬಲಿಯಲ್ಲೇ ಈ ಪುಣ್ಯ ಭೂಮಿ ಡಾವಡ ಅಪ್ಪನೆ ನೀರು ದಾಯ ಬೇಜಾರು ಅನ್ಪರೆ ಈ ಸೀಮೆ ಗಾತ್ರ ಎನ್ನ ಬಾಲಿದ ಬಲಿ ತೊಟ್ಟುಗು ಎನ್ನಲ ಬಲಿಯಾಗದು ಅಡಗಿ ಜೀವನ ಅನುಭವಿಸಿದ ಕಷ್ಟಲ ಕಳೆಪುಡು ಜಿನೇಶ್ವರ ಎಂಚಿನ ದುರಂತ ಭಂಗವಾಡಿದ ಮಣ್ಣಡು ನಡಪುಣೆಯನ್ನು ಎಲ್ಲ ಈ ಕನ್ನಡ ತೂವಡೆ ಸಿರಿ ಜೀವಂತ ಸಿಗ್ತವೆ ಇತ್ತೆ ತನ್ನ ದೊಕ್ಕೆನೆ ಬಲಿಗುಂಡಿಗ ಅರ್ಪಣೆ ಮಂಪೆರಲ ತಯಾರಾತವೆ ಆಂಡ ಆ ನಿರ್ಭಾಗ್ಯ ಬರಿವಾಡು ಕಟ್ಟುನ ಕೋಟೆಗೆ ಭಂಗವಾಡಿದ ಮಹಾರಾಣಿಯಾಗ ಯಾನು ಬಲಿ ಆವಡು ಗಂಗಾಂಬಿಕೆ ಬಲಿನ ಕಟ್ಟುನ ಕೋಟೆದ ನೋಡು ಭಂಗವಂಶದ ಕೀರ್ತಿ ಒರಿಯೋಡು ಸಿರಿನ ವೈಫರೆ
ಬಲಿದಾನ ಇಂದು ಎನ್ನ ನಿರ್ಧಾರ ಜೈ ಜಿನೇಶ್ವರ. ಅರಸಪ್ಪೆ ಏರಿಗಳ ತಿಳಿಯಕ ಪುಣ್ಯಕಾಂಡನೆ ಬಲಿಗುಂಡಿಗೆ ಬಲಿಯಾರಿಗೆ ಆರ್ನವೇ ಬಲಿಯಾಡು ಮಾಮಣ್ಣ ಕಡಕಿಲ್ಲ ಗಂಗಾಂಬಿಕರ ಬಲಿಯಾಡು ಬಲಿಯಾಯರ ಅಪ್ಪೆರೆ ಈ ಊರುದ ಮಹಾರಾಣಿ ಇರೆನು ಕಳೆ ಒಂದು ಆಹುತಿ ಯಾವೆರ ತಯಾರಾತಿ ಯಾನೆ ದಾಯ ಗೋರಿಯೋಡು ಎನ್ನಲ ಬಲಿ ಕೋಟೆಗಾವಡು ಓರ ಸಿರಿನ ಬಲಿತ ಅಗತ್ಯೇಜ್ ಆಳೆನ ಲೆದೊಪ್ಪು ಬಲ ಮಗ ಗಂಗಾಂಬಿಕೆಯ ಬಲಿದಾನ ಎನ್ಸಿನ ದುರಂತ ನಿಕ್ಕಾಡು ಗಂಗಾ ಕಡಕಲ ಮಹಾಸತಿಯಾದ ಕೀರ್ತಿನ ವರಿತದೆ ಸ್ವರ್ಗ ಸೇರಿಯನ ಈ ಭಂಗ ಮಾಡಿದ ಭಾಗ್ಯದೇವತೆ ಗಂಗಾ ಭಾಗ್ಯದೇವತೆ ಸಮಾಧಾನ ಬಂತು ನೆನೆಸಲೇ ಸಮಾಧಾನ ಬಂತು அரசுலன நம்புகிற பண்டாயின எண்ணமித்து பங்கர சுல்வானி அப்பவாத பாடு கடிப்பாரு மந்திர் ஆண்டா ಕುಂಬ್ಳದರಸು ಏನಲ್ಲೆತ್ತದು ಅಧಿಕಾರ ಆಶ್ರಯನ ಕೈಕೊಂಡರ ಪಂಡರು ಅಂಚನೆ ಆರ್ನ ಅಪ್ಪನೆದಂಗೆ ಆರ್ನ ಆಶ್ರಯನು ಅಧಿಕಾರನ ಕೈಕೊಂಡ ಅಂಚನೆ ಆರ್ನ ಪಗೆಟ್ ಲಡಾಯಿಗಳ ಪೋಡಲು ಅಪ್ಪನೆ ಕೊರಿಯಲು ಇನಿ ನಂದಾವರೆಗೆ ಕುಂಬ್ಳದರಸುನ ಅಪ್ಪನೆದಂಗೆ ದಂಡು ಕೊನದು ಬರಡಾಂಡು ಯಾನಿತ್ತೆ ನಂದಾವರದ ಸೀಮೆಗೆ ಎತ್ತಿ ಎಂಚಲ ಇಡಮುಟ್ಟ ಬತ್ತ ನನ್ನ ಎನ್ನ ಸಿರಿನ ಮೋನಿನೊರ ತೂದು ಬರಡೊಂದು ಭಾರಿ ಆಸೆ ಅವೊಂದು ಈ ಸಮಯಡ್ ಎನ್ನ ಸಿರಿನ ಮೋನಿನೊರ ತೂದು ಬರ್ತ ಅಂತ್ಯ ಆಗ್ಬೇಕ ಅರಸಲು ಮರಳರ್ಲಾಗ್ತಾತೇನೆ ಒಂದುವೇ ಸಮಯ ಆಯನ ಕೈಕಾರ್ ಕಟ್ಟದ ಪಾಡ್ದು ಒತ್ತಡ ಮಾಡಿದ್ದು ಈಕೊಳ್ಳಲ್ಲ ರಾಧೆ ಮಾಮಣ್ಣ ಈರು ಪನ್ಪುನ ಪೂರ ಅಂದು ದೂರೋಡ್ ದೇಕೇನೊಂದು ಬತ್ತೇನು ಆಂಡ ಪಟ್ಟೋಡು ಕೊಲ್ಲಿನ ಯಾನಂದಂಡ ಊರದ ಜನಕರು ದಂಗೆಲಕ್ಕೇರ್ನ ದಂಗೆಲಕ್ಕನು ಏರು ಈ ಉರುಡು ನಮ್ಮ ಜನಕುಲೆ ಹೆಚ್ಚಾತೇರು ನಮ್ಮ ಪಕ್ಷ ಬಲ ಆಗ್ತಂಡು ಈ ಪೋಡ್ಯಡ ಎನ್ನೊಟ್ಟಿಗೆ ಇತ್ತನ ಬಿದ್ದಾಡು ಅರಸನ್ನು ಕೈಕಾರ್ ಕಟ್ಟದು ಪಟ್ಟದ ಮಾಡಿಟ್ಟು ಈ ಕೊಲ್ಲಲ್ಲ ಪಾಗೆನಾಯ ಬಲ ಕುಂದಿ ಪೊರ್ತುಡೆ ಆಯನು ಉರುಂಟಾವುಡು ಸರಿ ಮಾಮಣ್ಣ ಈರು ಪನ್ನ ವೇಸರಿ ಬಲೆ ಇತ್ತೆ ನಮ್ಮ ಸಮಯ ಹೋಯ್ ಆಗ ವೀರಣ್ಣ ತುಲ ದುವೇ ಭಂಗವಾಡಿದ ಕುರು ಅಲ್ಲ ಸ್ವಲ್ಪ ಓಟಿ ತೋಚುನತ ಐಕೆ ಅರಸತೆ ಗಂಗಾಂಬಿಕೆ ಬಲಿಯಾಯ ನಿನ್ನ ಅಮ್ಮಿರು ದಳವಾಯಿ ಆದಿತ್ತಿನ ಆ ಕಾಲಡು ಇತ್ತಿನ ನಮ್ಮ ಇಲ್ಲು
ಅಲ್ಲ ಓ ಅಲ್ಪ ತೋಜುಂಡು ಆಂಡ ಆ ಇಲ್ಲಡೆ ಜೀವನ ಮಲ್ಪನ ಭಾಗ್ಯ ನಂಗಿಚ್ಚಿ ಅಮ್ಮಾಜಿ ಎನ್ನ ಅಮ್ಮೇರು ಅಂಗವಾಡಿದ ದಳವಾಯ್ಯಾತು ಸೀಮೆಗೂ ಪುದರ್ಕೊನುತ್ತೇರು ಆಂಡ ಎಂಕ್ ಜನ್ಮ ಕೊರೀರು ನಿತ್ಯಲ ಕೊರಗೊಂದುಲ್ಲಾರು ಎನ್ನ ಅಮ್ಮೇರು ನಮ್ಮೋನೆ ಯಾನು ತೂತಿಜಿ ಆನು ಇರನ್ ಬಿಡ್ತು ಪೋರೆ ಕಾರಣದಾದೆ ಇತ್ಯಾರು ಓದುಲ್ಲೇರು ದಳವಾಯಿ ಅಧಿಕಾರನು ಬಿಡ್ತು ಅರಸುಳ್ಳ ಕಟ್ಟಾತ್ಯದಲಕ ಗಡಿಪಾರ್ದ ಶಿಕ್ಷೆಗಾದ ಊರು ಕುಡಿಯರು ಮಗ ಊರು ಕುಡಿಯರು ಅಂಚಿನ ಅಪರಾಧ ಎನ್ನ ಅಮ್ಮೇರು ಮನ್ಪರೆ ಕಾರಣ ಅಪರಾಧಿ ನಿನ್ನ ಅಮ್ಮೆ ರಕ್ತ ಮಗ ಅಪರಾಧ ಪಾಡಿ ದೂರ್ತೇರು ಕುಪ್ಪಿಲ ಚೇತಗಂಗೆಲ ಮೋಸೊಡು ನಿನ್ನ ಅಮ್ಮೆಯನ್ನ ಕಣ್ಣು ಕಟ್ಟದು ಸರಕು ಸೂರ್ಯ ಮಂತದು ಕಾಡಿದ ಜನಕ್ಲೇನ್ ಕೇರ್ತು ಅಪವಾದನ್ನು ದಳವಾಯಿ ತರಕು ತುಂಬಾಯೆ ಸತ್ಯತೆ ತೆರೆಯಂದೆ ಅರಸಲು ನಿನ್ನ ಅಮ್ಮೆರಿಗೂ ಗಡಿಪಾರ್ದ ಶಿಕ್ಷೆ ಕೊರಿಯ ಅಪಗ ಇಲ್ಲೆನ್ನ ಬಂಜಿಡು ಮೂಜಿ ತಿಂಗೊಲ್ದ ಬಾಲೆ ಬಂಜಿನಾಲಾಯಿನ ಎರಡ ಪಾತ್ರದ ಪೋಯರ್ಲ ಅವಕಾಶ ಬಂದು ಕೊಡ್ತೀವಿ ಮಗ ಅಮ್ಮಾಜಿ ಕಣ್ಣಡು ಕಣ್ಣನೂರು ದೆಪ್ಪಡೆ ಎನ್ನ ಅಮ್ಮೆರನ್ನು ಗಡಿಪಾರು ಮನ್ಪರೆ ಕಾರಣ ರಾಯ್ನ ಚೇತ ಗಂಗೆ ಕುಪ್ಪೆ ರಾಯನು ಉತ್ತುವೆ ಸೂರ್ಯಡು ತರ ಕಪ್ಪೆ ಇನ್ನ ಕಣ್ಣ ನೀರಿಗೂ ಕಾರಣ ಏರ ಮಕ್ಳನ್ನ ಕರ್ಲಿನ ಕಳೆದು ಕೋಟೆದ ಮಗಿಲಿಗೂ ತೋರಣ ಕಟ್ಟೆ ಎನ್ನ ಅಮ್ಮೆರನ್ನು ಬೋಲು ಇತ್ತನಲ್ಲ ನಾಡ್ದು ಇರ್ನಡೆನೆ ತುಂಬಕ್ಕ ಅಮ್ಮ ನಮಗೆ ಸಾತಿಗೆದ ಪಾತಿರದು ಎನ್ನ ಉಡಲು ಗುಣ ಮಗ ಈನಿ ಅರಸರನ್ನು ತೀರ ಪೋಪಂಡ ಅಲ್ಪ ಬಾರಿ ಜಾಗೃತೆಡೆ ಉಪ್ಪು ಈ ದಳವಾಯಿ ಮುತ್ತಣ್ಣನ ಮಗೆಂದು ಚೇತಗಂಗ ಕುಪ್ಪಗೆ ತೆರಿಂಡ ಖಂಡಿತ ನಿಕ್ಕು ಕೇಡು ಮಂತಲ್ಲ ಬಿರಚಾರ ಬೇಗ ಪೋಲ ಅರಸರಿನ ತೂದು ಎನ್ನಡೆ ಬಲ ಆವಮ್ಮಾಜಿ ಆಂಡ ಈರ್ಲ ಅರಮನೆக்கு ಬಲೆ ಈರವ್ಲು ಪಡಿಪಿರಿಡು ಕುಳ್ಳುಲೆ ಯಾನ್ ಉಲೈ ಪೋಪೆ ಆವಂದು ಬಲೆ ತಿಂದೀನಿ ಯಾಕೆ ನಿಂತಿಯಾರು ಹೋಸೋಡು ರೈತರ ಕಟ್ಟದು ಒದಿಗಿನ ಕಂಬಗೂ ಕಟ್ಟದ ಪಾಡ್ಯಾರು ಮಹಾರಾಣಿ ಗಂಗೆನ ಮರಣ ಸಿರಿಗಾಯನ ಅನ್ಯಾಯ ಮುತ್ತಣ್ಣನ ಗಡಿಪಾರು ಇದಕ್ಕೆ ಪೂರ ಕಾರಣ ನಿಕ್ಕುಲು ಕುಪ್ಪ ಈ ಶಕುನಿಯಾದ ಈತು ಸೀಂದ್ರಿ ಗೊಬ್ಬ ಪಡಿದ್ಯಾ ನೆನೆದಿಚ್ಚಿ ಈ ಜಾಗದ ಸತ್ಯ ಇತ್ತುಂಡ ಈಗ ಬದುಕಿಚ್ಚಿ ಬಾಳುವಂತೂ ಖಂಡಿತ ಇಚ್ಚಿ ಚಂದ್ರಶೇಖರ ಸೈನ ಗಾಂಡಲ ಸತ್ಯ ಪಂಡದ ಸಯ್ಯರ ಪಿದಾಡಿಯ ಇಕ್ಕು ಗುಣ ಪಟ್ಟದಾಯದು ಅಪ್ಪೆನ ಕಳ ಅಂದ ಸಂತತಿ ಇಚ್ಚಿ ವೈರಾಗ್ಯೋಡು ಊರು ಬಿಡ್ಕೊಂಡು ಮುಟ್ಲ ಪಟ್ಟದ ಮನೆಟ್ಟು ಚೇತಗಂಗೇರಡು ಬಾವಾ ಯಾವ ನೀ ನನಯಾನಿಂಚನೆ ಗುಡಿಯಂದಾಂಡ ಎಲ್ಲ ನಾನಿಗೂ ಇಡೀ ಊದ ಜನಕುಲ ಎದುರೇ ಎಂದುಗೆ ತಂಗೆಲಕ್ಕವ ಈ ಕತ್ತಿ ಒಂದ ಕೊಡ್ತದವಳಾಯಿ ನಿನ್ನ ತಿಗಾಲೇನು ತೆಗಿತಾರೆ ಉಂಟು ಪಾತೆರ ದಾದಾಂಡ ಇತ್ತಂದಾಂಡ ಹೋಗಿ ಮುಕ್ಕಾಲ ಕಳಿರದ ಆವಾಜು ಕೊಟ್ಟೆ ಹೋಗದ
ಮುಂಚೊಡಿತ್ತಿ ಸರ್ಪನು ಕೆಣಕೆರೆ ಬರಡ ನಿನ್ನ ಎಟ್ಟೆಗತ್ತುದು ಈ ಮುಚ್ಚಡಿತ್ತಿ ಸರ್ಪಾಂಡ ಯಾರು ಪಾಲುಡು ರಾಪನ ಕಿಡುಗೆಯ ചേർന്നകങ്ക സൂര്യ കൊല്ല ഞാൻ ഏർലാ തുപ്പു ആണ്ട ഈ ഏറ് പന്ത് എനിക്ക് തെരിയോ ഇന്ന പാപದ ಕಟ್ಟಿ ದಿಂಚಿದುಂಡು ನರಕದ ಬಾಕಿಲು ನಿಕ್ಕೋಸ್ಕರ ಕಾತುಂಡು ಆ ಯಮದೂತರು ನಿನ್ನನ್ನು ಎತ್ಕೊಂಡರು ತಯಾರಾಗ್ತಿರು ಮಹಾರಾಜರ ತರ ಕಟ್ಟರೆ ಜತ್ತಿ ಸೂರ್ಯನ ಎಲ್ಲೆದ್ರು ಪತ್ತು ತುಕ್ಕನಿನ ಬಿಸಾತಿಗೆನು ಈ ಏರಂಬೆ ಪುಟ್ಟದು ಮೂಜ ಮಾಸ ಕರಿದಚ್ಚಿ ವರಾನೆ ಬತ್ತದಂತದತ್ತ ತಾನೆ ಕೋಪನ ಮಗ ನಿನ್ನ ನೆಂಚಿನ ಪಾತ್ರ ಬರೆಯ ತುಂಬು ಈ ಏರು ದೇವಿರ್ಲೇಕ ಕಷ್ಟ ಕಾಲಗೂ ಅರಮನೆಗೆ ಬತ್ತ ಮಗ ತುಳುನಾಡು ನಿನ್ನ ಲೆಕ್ಕಂತಿನ ಬೀರೇರು ನನಲ ಪುಟ್ಟೊಂದುಲ್ಲೇರು ಒಂದು ಈ ಮಣ್ಣದ ಪುಣ್ಯ ಬಾಲೆ ತುಂಬೋರಿ ಈ ಸೀಮೆಡ ಮಾಮಲ್ಲ ಬೀರೆತ್ತೆ ಆಯನೆ ದಳವಾಯಿ ಮುದ್ದಣ್ಣೆ ದಳವಾಯಿ ಮುತ್ತಣ್ಣನ ನೆನಪು ಇರೆಗೆ ಬರೊಂದೇ ಉಂಡು ಅರಸನೆ ಈರು ಏರೇ ನನ್ನ ಪಿತೂರಿದ ಪಾತ್ರಕ್ಕೆ ಎಂದು ದಳವಾಯಿ ಮುತ್ತಣ್ಣನ ಗಡಿಪಾರುವಂತರತ್ತೆ ಅವ್ವೇ ಮುತ್ತಣ್ಣನ ಮಗೆ ವೀರನ ಪಂಡ ಆದ್ರೆ ಮುದ್ದಣ್ಣನ ಎಡ್ಡೆ ಗುಣ ತೆರೆಯಂದೇ ಪೋಯೆ ಆಯನ ನಿನ್ನ ಅಪ್ಪನು ಕಣ್ಣು ನೀರಿನ ಕೈ ಬೆಕ್ಕುನ ಸ್ಥಿತಿಗೆ ಕೊನತೆ ಅವೇ ನಿಂತು ವಾತಾದು ತಾದು ಅಂಚಾದು ಮಹಾರಾಣಿ ಗಂಗಾಂಬಿಕೆ ನಾನು ಪಡೆಗೊಂಡೆ ವೀರಣ್ಣ ನಿನ್ನ ಅಪ್ಪೆ ಓಲಲು ಅಲೆ ನೀಡ ಲತಬಲ ಅಲೆಡ ಮಾಪುಗೆ ಎಂದ್ಯಾನು ಮನಸ್ಸಿಗೆ ಸಮಾಧಾನವಂತೋನೆ ಅರಸಲೆ ಈ ಮಾಪು ನಟನಂಚಿನ ಅನ್ಯಾಯ ಖಂಡಿತ ಮಂತಿದೆ ಅನ್ಯಾಯ ಮಂತಿನಕ್ಲು ಮಣ್ಣು ತಿಂದುಕೋಯಿ ಇನಿಕ್ ಇನ್ನ ರಚನೆ ಮಂತಿದೆ ವೀರಣ್ಣೆ ಕೊಟ್ಟಿ ಭೂಮಿದ ಕೊರಿನುಪ್ಪುದ ಋಣಪುಟಿ ಎಂಗೆ ಸಂತಸ ಸಿರಿ ಈ ತುಳುನಾಡಿದ ಬಾಜಿ ದೇವತೆ ನಿನ್ನ ಚಿತ್ತೊಡಿ ತ್ಯಟ್ಟೆ ಕೂಡ ಈ ಭೂಮಿ ತಾಯಿಗೆ ಬಿಡುಂಡ ದೇತು ಎರೆಗೆಲ್ಲ ಬರ ನಿನ್ನ ಪಂಜಿಡು ಪುಟ್ಟಿ ವೀರಣ್ಣೆ ಬಂಗವಂಶ ಬಂಗವಾಡಿ ಒರಿತಿ ಮಾಮಲ್ಲ ಬೀರೆ ಅಂಚಾದು ಆಯಗ ಮುಂತ ದಳವಾಯಿ ಅಧಿಕಾರಿನಿ ಯಾರು ಕೊಡ್ಪೆ ಈ ಕೊವೆ ಬೇಜರ್ ದೀವಂದೆ ಆಯನು ಈ ಸೀಮೆದ ರಕ್ಷಣೆಗಾತ್ರ ದೆಂಕು ಕೊರ್ಬನ ಒಂದು ದೇವರ ಲೀಲೆ ಎರಡು ನುಪ್ಪು ತಿಂದು ಈ ಬಾಲೆನು ಇರಣ ಸೇವೆಗಾತ್ರ ಒಪ್ಪಿಸಾವನ ಮನಸ್ಸು ಎಂಕು ಬಾಲೆ ಬೀರಣ್ಣ
ಭಾಗ್ಯದ ಕುಡಿನು ಇರೆಗೆ ಒಪ್ಪಾದ ಬಾರ ಇರೆಗೆ ಈ ಸೀಮೆನ ರಕ್ಷಣೆಗೂ ಎನ್ನ ಮಗೆ ದಳವಾಯಿ ಅಪ್ಪನವೇ ಎನ್ನ ಭಾಗ್ಯ. ಬಾಲ್ಯ ವೀರಣ್ಣ ಅರಸ್ವಿನ ಕಾರ್ಗೆ ಅಡ್ಡಗೂಡು ಅಧಿಕಾರನು ಕೈಕೋನು. ಸಿರಿ ಸಿರಿ ಯಾನು ಬಾಕಿಲಿದೆತ್ತದು ಪಿದಾಯಿ ಬತ್ತದು ತೂಲ ಏರೆಂದು ನಿಕ್ಕು ಗೊತ್ತಾವು. ಸಿರಿ ಆನಿ ಅರಸುರನೆದುರುಡೆ ಕರ್ತವ್ಯ ಮಾಡುತ್ತದೆ ಅಪರಾಧಿಯಾಯ ಕರ್ತನ ಅಪ್ಪನೆದಂಗೆ ಈ ಸೀಮೆ ಬುಡ್ಪುನ ದೌರ್ಭಾಗ್ಯ ಎಂಗಾಂಡು ಮಂಜಿನಾಲ ನಿನೆಡ ಪಾತ್ರೆಯಿಂದಲ ಬೆಚ್ಚಾಟ ಊರು ಬಿಡಿಯ ಸ್ವಾಮಿ ಇನಿ ಕಂಡಲ ಈ ಬೊಡೆದಿನ ನೆನಪಾದಿ ಈ ಭತ್ತರತ್ತೆ ಅವೇ ಎಂಕ್ ಸಂತಸ ಅವಂದು ಈರು ಊರು ಬಿಡ್ತು ಪೋಯಿನಾರು ಒಂಚಿ ಪೋಯರು ವಾದೇಶ ಸೇರಿಯರು ಇನ್ನ ದುತ್ತೇತ ತೂನಗ ಇತ್ತರ ದಳವಾಯಾದ ಉಪ್ಪುನಕ ತೋಜುಂಡು ಒಂಚಿನ ಬುಡಂದ ಈಸೆಯನ್ನು ಪರಸ್ವಾಮಿ ಸಿರಿ ಯಾನು ಈ ಸೀಮೆ ಬುಡಿಯ ಕುಂಬ್ಳಿ ಸೀಮೆ ಸೇರುಂಡೆ ಅಲ್ತಾರಸು ಧರ್ಮರಾಯ ಎನಲ್ಲೆತ್ತದು ಅಧಿಕಾರ ಆಶ್ರಯನ ಕೊರಿ ಆಯ್ನ ಅಪ್ಪನೆದಂಗೆ ಇನಿ ನಂದವರೆಗೆ ದಂಡು ಕೊನದು ಬರಡಾಂಡು ಈ ವಿಷಯ ದೊಡ್ಡದು ನೆರಡ ಪಾತ್ರರಂದೆ ಇಡೆ ಬತ್ತೆ ಸಿರಿ ಯಾನ್ ಊರು ಬುಡ್ನಗ ಈ ಮೂಚಿ ತಿಂಗಳದ ಬಂಜಿನ ನಮ್ಮ ಬಾಲೆ ಆಣ ಹೊಣ್ಣ ಆನಂಡ ಓಲುಲ್ಲೆ ಸ್ವಾಮಿ ಇನ್ನ ಆಸೆದಲ್ಲಗನೆ ಎನ್ನ ಬಂಜಿ ರೀತಿ ಬಾಲೆ ಆನೆ ಆ ಬಾಲೆಗೆ ಜನ್ಮನು ಕೊಡ್ತು ವಿದ್ಯೆ ಬುದ್ಧಿ ಕಲ್ಪಾದು ಇತ್ತೆ ಬಂಗವಾಡಿದ ಅರಮನೆದ ಸೇವೆಗೆ ಕಡಪುತ್ತೆ ಸ್ವಾಮಿ ಈರೆಲ್ಲೇ ಪಗೆನಕಲ ದಂಡು ದೊಟ್ಟುಗು ಅಕಲ್ನ ನುಪ್ಪುದರುಣಕು ನಡೈ ಮಣ್ಪೊಡೈನ ಸತ್ಯ ಅಂಚೆನೆ ಬಂಗಾರ ಸುಲ್ಲ ದಂಡು ದೊಟ್ಟುಗು ಇರ್ನ ಮಗೆಲ ಬಪ್ಪಿಂಡಿ ಅಂದೇನೆ ಆಂಡ ಈ ಮಗೆ ಬಂತಿ ವ್ಯಾಮೋಹಡಿ ಸ್ವಾಮಿ ಕಜ್ಜ ಮಾತ್ರ ಮರಪೆರೆ ಬಲ್ಲಿ ಸಿರಿ ನಮ್ಮ ಮಗೆ ಅರಸಲಿನ ದಂಡಿಡುಲ್ಲೇನ ಯಾನು ಎಲ್ಲದ ಲಡಾಯ್ಡು ಎಂದಿನ ಆಸೆ ದೀದು ಬೈತೀಸಿ ಆಂಡ ನಮ್ಮ ಮಗನ ಮೋನೆ ತೂಪಿನ ಭಾಗ್ಯ ಒದಗದ ಇಂದುವೇ ಇಂಕೊಂಚ ಬಾರಿ ಸಂತೋಷ ಸಿರಿ ನಿನ್ನ ಕೈಟು ಅಂತ ಪೇರು ಕೊಡ್ಪಾನ ಹಾ ಹೌದು ಸ್ವಾಮಿ ಇತ್ತೇನೆ ಕಾಣುತ್ತೆ
ನಡುರಾತ್ರಿ ಒಂದು ಬತ್ತುಂಡು ಬಗೆನಕ್ಲ ದಂಡದ ದಳವಾಯಿ ಈರು ಮುಲ್ಪ ಉಪ್ಪನ ಸರಿ ಅತ್ತು ಯಾನ್ ಈರದು ಆರತಿ ಪತ್ತದು ಅಂಕೋ ಕಡ ಕೊಡ್ತು ಕೊರಟ ಸಿರಿ ಈ ದೇವಡಾಗ ಅದನ್ನು ನಟ್ಟೊಂಡ ಯಾನ್ ಎಂಕ್ ಮುತ್ತೈದೆ ಮರಣ ಬರಡೊಂದು ನಟ್ಟೊಂಡೆ ಸ್ವಾಮಿ ದೇವ್ರೆಲ್ಲ ಚಿತ್ತಲ ಅವೆ ಈರಿನ ಓದು ಬಲೆ ಮಾಡಿ ಸೀಮೆದ ದಳವಾಯಿಯಾತು ಇನಿ ನಂದರಗ ಕೊಗ್ಗಿನ ಬಗೆನಕ್ಲನ ಗಂಡನ ಚೈಪರ ಪಡೆದು ತುಂಬರಿದು ಬರೊಂದಿಲ್ಲೆ ಕುಂಬಳ ದರಸಿನ ದಳವಾಯಿ ಬಾರಿ ತಂಕೊಡು ಬರೊಂದಿಲ್ಲೆ ಆಯ್ಗೆ ಎದುರಾಪೆ ಓಹೋ ಇರ್ಲದ ಪೊತ್ತು ತೂದು ನಂದರದ ಅರಮನೆಗೆ ಹೋಗ್ಯಾರ ನ್ಯಾಯ ಅನ್ಯಾಯದ ವಿಮರ್ಶೆ ಮಂತನಾದ ತಾಳ್ಮೆ ಅಜಿಪ ಕರೆದಿನ ದಳವಾಯಿ ಇರಗೆ ಇಚ್ಚಾದುಕೊಂಡೆ ನಡೈದಲ ಒಂಜಿ ನೀತಿ ಧರ್ಮ ಉಂಡು ಬಂದು ಗಿರಿಗೆ ತೆರಿಜೆ ಅವಂದು ಇರ್ನ ಪುದರೆಂಚಂದ್ ಪನುಲಿಯ ಬಿಸ್ಸ ಈ ಅಜಿಪ ಕರೆದಿನ ಬರಬಡಲ ನಿನ್ನ ತಂಕ ತೋಜವನ ಕಾಲವಾದ ಬೇಡ ಈ ಸಮಯಡ್ ದಳವಾಯಿನ ಎನ್ನ ಕುದರೆ ನಿತ್ಯದ ಆಯ್ಕೆಯ ಯಾನು ನುಪ್ಪು ಕೊರಿನ ದಣಿನರನಕ ಅಂಕೋದ ಕಲಕು ಬಳಿದೆ ನಾರಿನಾರಿಂದನ ರಟ್ಟಡ ಶಕ್ತಿ ಕೊಂಡದ ಪೋತಿಜಿ ಬಿಸ್ಸಾಕಿಗೆ ನಡೆಯ ಮನ್ಪುನ ತಾಕತ್ತು ಎಂಕೊಂಡು ಅವಂದ ಪಾಲ ಈ ನಿನ್ನ ಕುದರಂಚ ಬರೋಲಿಯಾ ಈರ್ನ ಕುದರು ಪನರೆ ಮಲ್ಲದಿಗೆ ತೋಜೈನರೆಗೂ ಇತ್ತ ಎನ್ನ ಕುದರಿಗೆ ನಾಸದಾಯಕು ಚಂದ್ರಶೇಖರ ಬಂಗಾರಸೂರ್ನ ದಳವಾಯಿ ಯಾನೊಂದು ತಿರಿಯೊಂಡ ಮಾತ್ರ ಯಾವು ನನ್ನ ಅಂದಾಯಿ ನುಡಿಕು ಸಂದಾಯದ ಅಗತ್ಯ ಇಜ್ಜಿ ಈರ್ನ ಬಿಸಾತಿಗೆ ನೀ ಎನ್ನಡ ತೋಜಾರೆ ಕತ್ತಿನ ದತ್ತದು ತುಂಬು ಬಲೆ ಬಾಲ ನಿನ್ನ ಪಾತ್ರದ ಪರ್ತಡೆ ಇತ್ತು ಬಿಸುಪ್ಪುನಗ ಅಂಕೋಡುಲ ಆತೆ ಬಿಸುಪ್ಪುಂದು ತೆರೆಯೊಂಡೆ ಯಾನು ನಿನ್ನಡ ಸೋಪಾಯ ಆಂಡ ನಿನ್ನ ಆತ್ಮಶಕ್ತಿ ತೆತ್ತಳು ಯಾನು ಸೋಪನ ಕಾಲ ಒದಗಳು ಮನಸ್ಸುಡು ಉರ್ಕಿನ ಸಂತೋಷಡು ನಿನ್ನನ ಅರಾದು ಪತ್ತೋಳು ನಾವೊಂದುಂಡು ಆಂಡ ಈ ಬುಡಯ ಪಂಡ ಯಾನು ಪಗೆನಾಯಿ ಮಲ್ಲತ್ ಋಣಾನು ಬಂದ ಎಂಚ ಉಂಡ ಪನಿಯರ ಸಾಧ್ಯ ಇಚ್ಚಿ ನನ್ನ ತಡ ಮನ್ಪನ ಸರಿಯದು ನಮ್ಮ ನೀರುವೆಲ್ಲ ಸ್ವಾಮಿ ಕಜ್ಜತ್ರ ತಯಾರಾಗ್ತ
ಪಂಡಿತರತ್ತೆ ಎನ್ನ ಕೈಟ್ಟು ಎನ್ನ ಅಮ್ಮೆಲಿನ ಕೆರ್ಪಾವಡುದು ಇದಕ್ಕೆ ಮನಸ್ಸಾಂಡೆ ಅಮ್ಮ ಈ ಬಂಗ ಮಾಡಿದ ಪುಣ್ಯದ ಮಣ್ಣುಡು ಪುಟ್ಟಿನ ಯಾವುದು ಸಿರಿ ಯಾವುದು ಸಿರಿ ಚಳಿ ಇಲ್ಲ ಬೆನ್ನೊಟ್ಟಿಗೂ ಸ್ವರ್ಗ ಸೇರಿಯರು ನನ್ನ ಇದಕ್ಕೆ ಎಲ್ಲಿಯ ಬಾಲ ಬಂದು ಪತ್ಯರು ಕುಡಿಯೋಣ ಅಮ್ಮ ಯಾನ ನಿಕ್ಕುನ ಒಟ್ಟಿಗೆ ಬರ್ತೆ ಯಾನ ನಿಕ್ಕುನ ಒಟ್ಟಿಗೆ ಬರ್ತೆ ವೀರಣ್ಣ ಅವಸರುಡ ಅನರ್ಥ ಮತ್ತನಡ ಮುತ್ತಣ್ಣೆ ಪುಣ್ಯಾತ್ಮೆ ಆಯನೊಟ್ಟಿಗೂ ಸ್ವರ್ಗ ಸೇರಿನ ನಿನ್ನಪ್ಪೆ ಈ ತುಳುನಾಡಿದ ಭಾಗ್ಯದೇವತೆ ಅಪ್ಪೆ ಗಂಗೆನ ನಿನ್ನಪ್ಪೆ ಸಿರಿನ ಈ ಭಂಗ ಮಾಡಿದ ಜೋಡು ನನ್ನದಿ ಪಾದು ಅರಳಿದು ನಿಕ್ಕಿಯರು ಸಿರಿಗಂಗಿನ ಬಲಿದಾನದ ನೆನಪುಗಾದ್ರದು ಯಾನು ಮಾಸ್ತಿಗಲ್ಲಿ ಪಾಡ್ಪವೆ ಸಮಾಧಾನ ಬಂತು ನಮ್ಮ ಅರಮನೆಗೆ ಹೋಯಿ ಒಂದು ಮಾತ ಆ ಜಿನೇಶ್ವರನ ಇಚ್ಛೆ ಹಿರಿಯರೆ ಕಲಿಯಾಗಿನ ಮಾಸ್ತಿ ಕಲ್ಲುದ ಕಥೆ ಉಂಟು ಬಂಗೆ ಮಾಡಿದ ನ್ಯಾಯ ನೀತಿದ ಚಂದ್ರಶೇಖರೆ ಧರ್ಮದರಸು ಅಯನ ರಾಣಿ ಗಂಗಾಂಬಿಗೆ ತುಳುವನಾಡಿದ ಐಸಿರಿ ಕಂಬಿ ಮಂಟೆ ಮುದ್ದಣ್ಣೆ ಕವೈಯಾದು ಮೆರೆಯಾಯಿ ಸುಣ್ಣಮೆದ ಚಂದ್ರಬಿಂಬದ ಸಿರಿ ಬಂಪಿ ಮುಸ್ಸದಿ ಚೇತಗಂಗೆ ಕುಪ್ಪೆರಾಯಿ ಬಂಬಿರಟ್ಟು ದುಷ್ಟೆರಗುಲು ಭಂಗವಾಡಿದ ವಂಶನಾಶು ಭಯರಾಯಿ ಕೂಪೆರು ಕೋಟೆ ಬಿರಿಯರೆ ನಡಿಯಾಗಿ ಮಸ್ತಿ ಕಲ್ಲದ ಕತ್ತುವುದು ಕಲಾಭಿಮಾನಿ ದೇವರಾಯನ ನಿಖಲ ಮಾತೆರಲ ಆಶೀರ್ವಾದ ಈ ಕಲಾವಿದರಿಗೆ ತೋಕೊಂಡು ಈ ನಾಟಕ ಊಹೆ ತಪ್ಪು ಒಪ್ಪಿದ್ದಲ್ಲ ಅವರ ತಿದ್ದದು ನಿಖಲಿನ ಪ್ರೋತ್ಸಾಹ ಪ್ರೀತಿ ಆಶೀರ್ವಾದ ಏಪಲ ಈ ಶಾರದೋತ್ಸವ ಮಹಿಳಾ ಸಂಘದ ಸದಸ್ಯರಿಗೆ ತೋಕೊಂಡು ಬಂದು ನಾಟಕ ಮಂತ್ರಿ ಅವು ಮಂತ್ರಿಕೊಂಡ ದಕ್ಷಿಣ ಜಿಲ್ಲಾ ಪಂಚಾಯತ್ ಪಕ್ಕ ಜಿಲ್ಲಾಡಳಿತ ಅಂಚನೆ ಕನ್ನಡ ಮತ್ತು ಸಂಸ್ಕೃತಿ ಇಲಾಖೆ ನೇಕ ಸಹಕಾರ ಮಂತ್ರಿನ ಮಾತಾ ತಾಂತ್ರಿಕ ವರ್ಗದ ಮಾಧ್ಯಮ ವರ್ಗದ ಅನಂತ ಧನ್ಯವಾದಗಳು.